ಧರ್ಮರಸು ಪಡಿಯಾರು. ಪಡಿಯಾರು ಬರ್ತವನೆ, ಪಡಿಯಾರು ಬರ್ತವನೆ, ಪಡಿಯಾರು ಬರ್ತವನೆ, ಪಡಿಯಾರು ಬರ್ತವನೆ, ಪಡಿಯಾರು ಬರ್ತವನೆ, ಪಡಿಯಾರು ಬರ್ತವನೆ. ಸ್ವಾಮಿನ ಗ್ರಾಮದೇವರ ಮರಬರಿಕರ ಗ್ರಾಮದೇವರ ಕಂಠಾವನ ಮುಂದಿದ್ದು ತಲತನಾಯಕರು ಹೊಂದಿದ್ದು ಹಿರಿಯಾಕನರು ಒಂದು ಸಂಸಾರದ ಭಕ್ತಿಯನ್ನು ತಿಳಿದು ಧರ್ಮದೇವರಲ್ಲಿ ಪಡಿಯಾರು ಬರ್ತವನೆ, ಪಡಿಯಾರು ಬರ್ತವನೆ, ಪಡಿಯಾರು ಬರ್ತವನೆ. ಎಣ್ಣೆ ಬಲೆ. ಎಣ್ಣಬಲಿ ಬರ್ತವೆ, ಎಣ್ಣಬಲಿ ಬರ್ತವನೆ, ಎಣ್ಣಬಲಿ ಬರ್ತವನೆ, ಎಣ್ಣಬಲಿ ಬರ್ತವನೆ. ಕುಡಿರಾಜ ನಮ್ಮ ನಮ್ಮ ಸುತ್ತಲ ಧರ್ಮರಸು ಎಣ್ಣಬಲಿ ಬರ್ತಾನೆ, ಎಣ್ಣಬಲಿ ಬರ್ತಾನೆ. ಮೊಬೈಲ್. ಬ್ರಹ್ಮತ್ವ ಗುಟ್ಟು ಮಡಸ್ಥಾನ ಭಾವಪರಾಣ ಎಂದು ಈ ಕುಟುಂಬದ ಮೆಜ್ಜೆ ಪಳೆಯ ಆನ ಪಣ್ಣು ತಮ್ಮ ಕುಲಕೂಟ ನಮ್ಮ ರಾಜ್ಯದ ರಾಜ್ಯಭಾರ ಮಹಾಪ್ರಲಂಕಿತ ಮಹಾಗಣಪತಿ ಮಹಾಲಿಂಗೇಶ್ವರ ದೇವರ ಅಷ್ಟಪಾಟಿಗೆ ತರಬೇಕಾಗಿ ಈ ರಾಜ್ಯದ ಜಲದೂದಿನ ವರಿಸಜ್ಞ ಮಾಸತ್ಯ ಪರಮನ್ನ ಹುಟ್ಟನ ಅಷ್ಟಪಾದಕ ದಯಾದೃಷ್ಟಿ ಬಂದು ಕೆರೆ ಗ್ರಾಮದ ದೈವಜ್ಞ ಮಾಧ್ಯಮದ ಸಾಯದ ಬಂದು ಮೂರು ಮಯಕನ ಆಧಾರ ಪಟ್ಟು 12 3ರ ದಯಾದೃಷ್ಟಿ ಬಂದು ವಜ್ರದ ಮಂಜು ವಶದ ನಾಗಬರ್ಣ ಚಿತ್ತ ಕುಟುಂಬದ ಮೂರ್ನಾಗನ ಸ್ವಂತ ಬಂದು ಕುಟುಂಬದ ಶಕ್ತಿ ಅಧಿಕಾರ ದೇವ ದೇವ ಧರ್ಮ ಒಂದು ರಾಜ್ಯ ತರಬೇಕಾದ ಬರ್ತಾನೆ ಸ್ವಾಮಿ ದೈವ ಧರ್ಮಕ್ಕೂ ಮಿತ್ತಿ ಮೇಘಲೋಕ ಬಲಿ ಯಾಚಿತ ಭೂಲೋಕ ಜಪ್ಪ ದುಷ್ಟ ದಾನ ವಚಕ ಮಾಡದ ಭಕ್ತರ ರಕ್ಷಣೆ ಮಾಡದ ಕರ್ಮ ಲಯ ಧರ್ಮ ಜಯಕ್ಕೆ ಮಾಡದು ಈ ತುಳುನಾಡ ಪರಶುರಾಮ ಶ್ರೀ ಕನ್ನಡ ಜಿಲ್ಲೆ ನಾಲ್ಗನಿಂದ ಮಧ್ಯೆ ಬರ್ತಕ್ಕ ಹಲವಾರು ಜಾಗ ಕೆಲವಾರು ಬಿಟ್ಟು ಹಲವಾರು ಬರಿ ತಾವು ತಾವು ಜಾಗ ಜಾಗ ಜಪ್ಪಂದ ಕಾಲ ಈ ಕುಟುಂಬದಲ್ಲಿ ಯಾವ ಶತಮಾನಗಳು ಹಿಂದೆ ಮತ್ತು ಊರ್ಧ ಮಾಣೆ ಮತ್ತು ಇಂತಾದ್ರೆ ಉತ್ಪತ್ತಿ ಮತ್ತು ಈ ಕಾಲದ ಸೇವೆ ಸಿರಿಮೂಲ ನೇಮಗಳು ನಿರ್ಧಾರ ಕರ್ಮ ಜತ್ತಿಂದ ಒರ್ವಾರು ತಾವು ಜಪ್ಪ ಮರಬಂಡ ರತ್ನಾದಿಗಳು ಆಯಾ ಗೇರಿಗಂತಾನ ಕಪ್ಪಾಯಿ ಬಡಿಯ ಈ ಕೊಪ್ಪನ್ನೇ ಮಪ್ಪಾಯ ಸ್ವಾಮಿಯವರಿಗೆ ಬಾಳೆ ಬಣ್ಣ ಲಿಪ್ಪಾಯಿ ದೀಪ ಕಟ್ಟಾಯಗಳು ಅನೇಕ ವಿಷಾಮದ ಬಾಯಿ ವಿಚಿತ ಬಲಿಯ ಬಾಜಿಬಂದ ಕಾಶಿರಾಮದ ಕಡಬಾಜ ಪುಣ್ಯಕ್ಷ ಆಚಿತ್ತ ಅಡಿಗೆ ಬಂದು ಅಮೃತವನ್ನು ಸಂತ ಸರಿಗೆ ಬಂದು ಕಟ್ಟಿದ್ದೇವನ ಸ್ಥಳಕ್ಕೆ ಪರಿಪೂರ್ಣ ಭಕ್ತಾದಿ ಆಗಿ ಜಪ್ಪಗಡಿ ಮಿತಾವ ತೇರ್ತು ಜೊತೆಗೊಂಡ ಒಂದು ಸ್ವಾಮಿ ದೇವ ಧರ್ಮಸು ಕೊಲ್ಲಾಡು ಉದ್ಗಾಟಿಸಿಬಿಟ್ಟು ಐದುನೂರ ಹದಿನೇಳು ಒಂದು ಕೈತಬಸೆ ಸನ್ನಾಸುನೆ ಕರುಣೆ ಬಾಟುಗಳು ಮಾಯ ಮತ್ತು ಇವರು ಅನೇಕ ಯುಗಾಯುಗಳು ಬಗೆ ಬಗೆದ ಅವತಾರದವರು ಮತ್ತು ಈ ಮೂಟದಲ್ಲಿ ವಿಶಾಲ ತಾಯಿಯಡ್ಡೆಗಳಿಗೆ ಪಾಪ ಪುಣ್ಯ ದಶದೋಷ ಬಾಜಿಪಾಯಿ ಮುಂಜಾನೆ ವಿಚಿತ ಮಾಡಿ ಬಾಜಿಪುನ ನಮ್ಮ ರಾಜ್ಯದ ರಾಜ್ಯಭಾರ ದೇವತ ದೇವ ಬ್ರಹ್ಮನ ಮನಸ್ಸಿನ ಅಮೂರ್ತವಾದ ಕುಟುಂಬದ ಸರಂಗ ಬಂದು ಪಟ್ಟಿಗೆಯನ್ನ ಸಾಮರ್ಥ್ಯ ಪರಿಪೂರ್ಣ ಪತ್ನಾದಿಗಳ ಆವೇಶವನ್ನು ಯತ್ನಗಳಿ ಮುಖದ ಕೇಂದ್ರ ಕುಟುಂಬದ ಒಂದು ರಾಜ್ಯ ಮಾಡ ಇಡೀ ಕುಟುಂಬ ಪೂರ್ವಾದಿ. ನಾನದಕ್ಕೆ ನೀರುಪುತ್ರ ನೀರತ್ತನ ಕಟ್ಟಲು ಕಾವಲಿದ ಗುಂಡಪುಚ್ಚೆಂದು ನೋಡಿ ನಾಲ್ಗೊತ್ತವ ಎಲ್ವಗುತ್ತು 10 ಗೊತ್ತು 14 ಬಾಬು ನೋಡಿ ದೇವರೇ ಬೆಳಾಕಿರಲ್ಲ ಪಂಚಲ್ಲ ಸಮಿಕ್ರಮ ನೋಡಿ ಗುಡಿ ಕಟ್ಟವ ಕುಟುಂಬ ಗುಡಿ ಕಟ್ಟವ ತಪತ್ತನ್ನು ಪಟ್ಟು ನೋಡಿ ಗುಡಿ ರಾಜ ಮಾತ್ರ ನೋಡಿ ಎನ್ನ ನಮ್ಮಿನ ಸಂತಾನ ಅಧ್ಯಕ್ಷರೇ ಅಧ್ಯಕ್ಷರೇ ಸ್ವಾಮಿನ ಚಿತ್ತ ಮುಗಿತಾದರ ಸತ್ಯ ನಮ್ಮ ರಾಜ್ಯದ ವೈಭವರು ಮೆರೆಬತ್ತಿನ ಮಾತನಾಡಿ ಮಾಲಿಕೇಶ್ವರ ಧರ್ಮವಲ್ಲ ಸತ್ಯ ಅಧಿಕಾರ ಪೀಠಗಳು ಮೇಲಬತ್ತಿನ ಪೆರುಗು ದೈವದ ಸಂತಾದ ಪಂಪುಮಲ್ಲ ಸತ್ಯನೇ ಶಿವಾಜ ಬಂಟನ ಸಾರಥ್ಯವಲ್ಲ ಅಯ್ಯರ್ ಕಾರ್ಯಿಕರ ಚಿತ್ತಮಲ್ಲ ಸತ್ಯ ಭೂಮಿ ಉಡಲ ಗಮನಾತಿನ ನಾಗದೇವರ ಕಟೇಕ್ಷಣವಲ್ಲ ಧರ್ಮ ಈ ಮಣ್ಣದ ನೆಲೆ ನಿಮ್ಮ ಬಡಾಕುವಲ್ಲ ಭಕ್ತಿ ನಿಮ್ಮ ಮಾಯವತ್ತಿನ ಕಲೆ ಮಲ್ಲತೆ ಸತ್ಯ ಹೆಸರೇ ಕಾಲಾಧಿಪೂರ್ವ ಆಧಿಪತ್ಯ ಆಧಿಪೂರ್ವ ಕಾಲಾಧಿಪತ್ಯ ಸತ್ಯ ಭಾಗ್ಯ ಇಂತು ಒಂದು ಯೋಗ ದಾನ್ನ ಬಾಪಂಡಿರೊಂಜಿ ಬಾಯಿ ಸಾಲ ಒರಿಯರ ಬಳ್ಳಿ ಬಂಟುಲ ಲೆಕ್ಕಾಚಾರ ಮುಗಿದು ಪೆದ್ದಿನಪ್ಪೆ ಜೋಗದಾದ ಬಲ್ಲ ಮಾಯದಪ್ಪೆ ಅದು ಕಾತೊಂದು ಬತ್ತಿನ ಒತ್ತುಗುಳ್ಳ ಹಾದಿ ಸತ್ಯ ಕಲಂಕನು ತೇತ್ತಿ ಜಾಗನ ತಿರುನೀರು ಹೊಟ್ಟಾದೆ ನಾನು ಸೇವೆಯನ್ನು ತೊಂಬತ್ತಿನ ಕಾಲ ಸತ್ಯನೇ ಅಪನಾಭ ನಮ್ಮ ಪುರಿ ಜಾಗಲು ನಮ್ಮನ್ನು ಬತ್ತಿನ ಸತ್ಯ ಆ ಸತ್ಯನೆಲ್ಲ ಇದಾಗಿರು ನೀವು ಉಂಡು ಮಲ್ಪುಡು ಅಕ್ಕನೆಲ್ಲ ಬಂದ ಬೇರು ಕೂಡು ಬಂದನ ಉಳ್ಳಾಲಿಗೆ ತುರುಂಗ್ ಬತ್ತೀರಿ ಸತ್ಯನೇ ಸರ್ಕಾರು ಸತ್ಯನಿ ತುರುಂಗ್ ಬತ್ತ ನೀವು ತಾತಬೇಕು ರಾಜ್ಯವು ಸೇಜ ಎಲ್ಲ ಕುಟುಂಬ ಅಲ್ಪ ಮುಲ್ಪ ಇತ್ತರಲ್ಲ ಕೂಡಿರಂಜಿ ಸ್ಥಳ ನಂದರೆ ದೈವ ದೇವರ ಇಲ್ಲಿ ಜಾಗ ಬಂದ ಸಂತರ ಸತ್ಯ ನೀವು ವೈಭವದ ಸೇವೆಯನ್ನು ಜಪ್ಪಿಲಿಗೆಲ್ಲ ಕರ್ಕೊಂಡು ಬ್ರಹ್ಮತ್ತ ಹಾಲ್ಬಂಡಾರ ಸತ್ಯ ಕುಂತಾಲದ ಉಪ್ಪುಡು ಕೆತ್ತಿನ ಬೊಟ್ಟು ಕುಂತಾಲದ ಉಪ್ಪುಡು ಬೀಂಚಿನ ವಾಮ ಆ ವಾಮದ ಪುಗೆನು ಸ್ವಾಮಿಗೆ ಅರ್ಪಿತ ಬಂದಿದೆ ಪ್ರಥಮದ ಸೇವೆಯನ್ನ ಬೊಟ್ಟು ಸತ್ಯ ಧರ್ಮ ರಸ್ಸು ಸತ್ಯ ಮಂಜುರ್ಲಿ ಬಂಡ್ಬನ ಆಚರಣೆ ಅದೇ ಬಡ ಬಡ ಕುಟುಂಬ ಹದಿಕ್ಕಿಡಿ ಪದ್ಮನಾದಿ ಕೈತ ಕೊಪ್ಪರಿಗೆ ದೀಪಾದೆ ಆ ಪುಪ್ಪರ್ಗದ ಹದಿಮೂರು ಸಾವಿರದ ಭಕ್ತರಿಗೆ ಪಟ್ಟೊಂಬತ್ತಿನ ಕಾಲ ಸತ್ಯ ಸಂಸ್ಥದ ಸೇವೆಯನ್ನು ಮಾಡಿ ಒಳಪಟ್ಟು ಅದೇ ಪಂಡದ ವೈದ್ಯನ ಭಕ್ತಿ ಸತ್ಯನೇ ರಾಜ್ಯದ ಕಲಾ ದೈವದ ಕೊಡೆ ಆ ದೈವದ ಕೊಡೆಗೆ ನಮ್ಮ ರಾಜ್ಯಕ್ಕೆ ನಮ್ಮ ಕುಡಿಯಲಿಕ್ಕೆ 3 ಪಾಲು ಬ್ರಹ್ಮಕ್ಕೆ ಇಯರ್ಕೈ ಸೇರಿಲ್ಲ ಆಸ್ಪತ್ರೆಗಳ 3 ಪಾಲು ಸಮುದಾಯಕ್ಕೆಲ್ಲ ತುಪ್ಪಾಕಿನ ಕಣ್ಣುರಿಕಮ್ಮ ದೈವಾಕಿನ ಮುತ್ತುದ ಕೊರಳು ಬಲ್ಬಂಬತ್ತರ ಕಟ್ಟೆ ಮುತ್ತುದ ಮಾಮೂಲು ಇರ್ಲಿ ಪುರಸಂದು ಕಟ್ತದೆ ಪುರಸಂದು ಕಟ್ತದೆ ಹೀಗೆ ಸೀರೆ ಪ್ರಥಮದ ಆ ಪದ್ನಾಧಿಕೈತನ ಕುಪ್ಪರಿಗೆ ಧರ್ಮಸ್ಥಳ ವಾರಿಸಿ ದೀಪದ ಆರಿಸಿ ಬಂದ ದೀಪಾದೆ ಆ ಪದ್ನಾಧಿಕೈತ ಕುಪ್ಪಾರಿಗದ ಹನ್ನಾಜನ ಸಾವಿರಾರು ಭಕ್ತರಿಗೆ ಪಟ್ಟಣ ಕಾಣಲಿ ಅಂತೆಯೇ ನಿಖಿಲ ಸೇವೆ ನಿಖಿಲು ಮತ್ತು ಬೊಟ್ಟು ಪ್ರಥಮದ ಸೇವೆ ನಿನ್ನ ಹೋದ್ಲು ನೂರ್ತುಡು ಪ್ರಥಮದ ಸೇವೆ ಪಣದನ್ನ ಉಂಡಾಪಿನ ಸರ್ವಸತ್ಯಲ್ಲ ಉಳ್ಳಿ ಸತ್ಯ ಅವಳ ಅರ್ಥಮಾತಿನ ಉತ್ತಮಾಯನ ಸೂರ್ಯ ಅರ್ಥಮಾತೀವಿ ಆ ಅರ್ಥಮಾಯನ ಸೂರ್ಯ ಉತ್ತಾರ ಮಾಡುವಾಗ ಸಂಪೂರ್ಣ ಸರ್ವ ಸತ್ತರಿಗಳ ಗುರಿಕೊಂಡ ಬೇರು ಕೊರಡು ಉಂಟು ಅವಳ ಸಮಯ ನಮ್ಮ ಕಾಪುಜಿ ನಮ್ಮ ಸಮಯ ಖಂಡಿತವಾದಿಲ್ಲ ಅವಳ ತಂದೆയുള്ള ರಾಶಿಮತ್ತಲ್ಲ ಲೆಕ್ಕರಂಜಿ ಲೆಕ್ಕತೆ ಕಲಾ ಕೊಡಿ ಪೂರ್ಣ ಸಮಯ ಅದನ್ನ ಭಕ್ತಿಯನ್ನು ಅದೇ ಎನ್ನ ನಮ್ಮಿನ ಸಂತರ ಸೌಂದಕ್ಕೆ ಅಂತ ಬುದ್ಧರ ನಿತ್ಯವಾರ ಚತ್ತ ಸೇವೆ ಮಾಯ ಪ್ರತಾಪದ ಉಂಡಾಂಬತ್ತಿನ ಕೊಟ್ಟು ರಾಜ್ಯಕ್ಕೆ ಕೂಡಿಯಾರು 10 10 30 10 ಮಾತಿನ ಮಗನು ಮಾಯ ಪತ್ತಾಡಿ ಪಾತಿನ ಹೊಂಗರು ಲಿಕ್ಕಿ ಲೆಕ್ಕದ ಅಪ್ಪಿದ್ದ ಮಗನಿಗೆ ಉಂಟು ಮೂರ್ತಿಗೆ ಮಾಯರೂಪ ದೈವ ಜೋಗರೂಪ ಬತ್ತಿನ ಹುಟ್ಟು ಯಾವ ಉಂಡಾತಿನ ಗಳಿಗೆ ವಿಷಾಮೃತ ಎತ್ತ ಜಪ್ಪಿನ ತುಂಡ ಬಣ್ಣದಲ್ಲ ಭಗವಂತನ ನ್ಯಾಯಕ್ಕೆ ನೀನು ದರ್ವರ್ಸು ಓ ಕೇಣ ನೆವಡಬೋಡದು ಲೋಕದ ಪ್ರತ್ಯಕ್ಷವಾದ ಸ್ಥಾನಮಾನದ ಗೌರವಬೋಡದು ಮಾಯಾಂಪ ಶಕ್ತಿ ಮಾನವದ ವಿಷಾಮೃತ ದಿನ್ನ ಬಣ್ಣ ಇಟ್ಟೆ ಪೆಟ್ಟದ ಗಂಟೆ ಕಟ್ಟಿದ ಕಲಿಕೆ ಎಂಕಲ ಹಿರಿಯ ಬಾರಿ ಕರ್ತದೆ ನಮ್ಮ ಜೀವನಕ್ಕೆ ಕೇವಾರಿಗತನ ವಿಷಾಮೃತ ಮಂಚದ ಭಾಗ್ಯ ಒಂದು ವೇಳೆಗೆ ಪಾಪದ ಸಂಸಾರದ ದೋಷದ ಬಲ್ಲ ಚಿತ್ತ ಮಾಡಿ ಕಪ್ಪಿ ತಂದ ನಮ್ಮ ರಾಜ್ಯದ ರಾಜ್ಯಭಾರ ಮಲ್ಪುಣ್ಯ ಗುರಿಪಂಜಮಾಸದ ಧರ್ಮದ ಪಾಲ ಬತ್ತಲ್ಲ ನಿನ್ನ ಮೂಲದ ಅಪ್ಪ ಬತ್ತಲ್ಲ ಜಾಗದ ಚಿತ್ತ ಬತ್ತಲ್ಲ ವಿಷತ ಬಲ ಅಳಿಪುರ ಅಮೂರ್ತ ಬಲ ಸಂತರ ಕರಗಿ ಮಾಡಿಕೊಂಡು ಅಂತ. ಮತ್ತೆ ಸರಿ ಮಲ್ಪು ಮಲ್ಪು ಈ ಪೊತ್ತು ತಿನ್ನತ್ತು ನಮ್ಮ ಇಂಕುಲಿಗೆ ಭಾಗ್ಯ ನಿಕ್ಕುಲು ಯೋಗ ಉಂಡಾಪಿನ ಹೊರತು ಅಲ್ಲ ಬಡ ಸಾಂತ ಉಂಡಾಯಿನ ಹೊರತು ಇಂಕುಲು ದೇವದ ಕೊಟ್ಟು ಬತ್ತು ಪಾತ್ರ ಬಂದು ಮತ್ತೊಂದು ಬತ್ತು ಉಂಡು ಮಲ್ತಿನ ಗಲಿಗೆ ಆ ಉಂಡು ಮಲ್ತಿನ ಗಲಿಗೆ ಸಾಮರ್ಥ್ಯದ ಪಾಲ್ ನೀತಿನ ಕೇನಲ್ಲ ಸಾಮರ್ಥ್ಯದ ಪಾಲ್ ನೀತಿನ ಪೂರೇರಿಗಳ ಮದಿತರ ಅಸಾಧ್ಯ ಆದ ಗೊತ್ತು ಎಂಕಲಿಗಳ ಮದಿತರ ಅಸಾಧ್ಯ ವಿಷಾಮೃತ ಪಂಡು ನಾ ಮಾಯ ನಿತ್ತಲ ಅಡಕವಾದ ಉಂಡು. ಖಂಡಿತವಾದ. ಆ ಅಮೂರ್ತದ ವಾಕ್ಯ ನಿಂತಿನ ಪಾಲ್ ಕೊಟ್ಟೆ ಅಂಚಿನ ವಿಷಯದಿಂದ ಮದ್ದ ಮಲ್ಪುತ್ತದ ಕರುಣಮಯ ಅಪಾರ ಮಲ್ಪುತ್ತ ಅಮೂರ್ತದ ವಾಕ್ಯ ಅಮೂರ್ತದ ಎಲ್ಲ ಕೂಡಿನ ಭಕ್ತರಿರುವ ನಿನ್ನ ನಮ್ಮಿನ ಸುಂದರಗಳ ಪಟ್ಟಾದ ಬಂದು ಈ ಬಡ ಕುಟುಂಬದ ಅದೇ ಕೀಳು ಸೂರ್ಯಚಂದ್ರ ಕಾಲಪುತ್ರ ಮುಖ್ಯಮಂತ್ರಿ ನಂದರಾಯದ ದೀಪಕಂತಾರ ಬಂದು ಆತಂಕನೇ ಬಂದಿದ್ದೀರ ಮತ್ತೆ ಆ ಮನ್ಪಾಕಿನ ಮಾಣಿಕ ಮಾಯಾಕಿನ ಸೆಲಸು ನಮ್ಮ ಮುಂದಾಟಿನ ಸತ್ಯಕ್ಕೆ ಮಾಯೆಡೆ ಬಂದು ಕೂತಿದ್ದರ ಗಳಿಗೆ ಸನ್ನತಿಗಳಿಗೆ ಮಂದ ಕಟ್ಟ ಮಾಡಿದ್ದು ಕಟ್ಟದ ರಜೆ ಕಟ್ಟಿದ ವಿಶ್ವನ ನಲಿಪೇ ಅಮೂರ್ತದ ವಾಕ್ಯ ನೀವು ಮನದಿ ಸರ್ವ ಸತ್ಯಲ್ಲ ಪಟ್ಟಾದ ಯಾರಿಪುನಗ ಪಾಡು ಮತ್ತಿನ ಮಾಯದ ಗಡಿ ಯೋಗದ ಗಂಧ ಗಡಿಕಂದ ಪುಪ್ಪು ಮತ್ತನೇ ಬಂದ ರಾಜ್ಯದ ಒಂದಸರೆ ಬ್ರಹ್ಮ ಸತ್ಯ ಸಿಂಗಾರ ಗುಪ್ಪ ಸುತ್ತು ಮನಸ್ಸನ್ನು ಸೂರ್ಯ ಸಿಂಗಾರ ಬಟ್ಟಾಲದ ಗಂಧ ಆದಿಕಾಲದ ಕಟ್ಟಿ ಪೂರಕಾಲ ಬಗ್ಗೆ ಅಷ್ಟೇ. ಅವನ ಸತ್ಯ ಉಂಡಾಗಲಿಲ್ಲ ಹೊರತು ಆ ಜಾಗಡಿ ಒಂದು ಕೂತು ತಕ್ಕಲ್ಲ ಪೊಲ್ಲು ಪೊಲ್ಲು ಯೋಗದ ವ್ಯಕ್ತಿ ಅನ್ನಲ್ಲ ಯೋಗದ ಬರ್ಪುಂಜೆ ಗ್ರಾಚರತ್ನ ಮಾಯಪ್ರೀ ಭಕ್ತಿ ಅದೇ ಅಂಜಾದಿಪುರ ಒಂದು ಅನಾದಿ ಕಾಲದ ಕಟ್ಟಿ ಪೂರ್ವ ಕಾಲದ ಪರಿಮಾಣ ಸತ್ಯನೇ ಸಾರಕ್ಕೆ 七，七，七，嗯，嗯，嗯，嗯，嗯，七，七，七，七，七，七。七，七。ಮೂಜಿ ಕಣ್ಣು ದೈವದ ಪೆಟ್ಟಿ ಇತಿಹಾಸದ ಮದಿಪಿನ ಮದಿಪಿನ ದೋಷದ ಪೆಟ್ಟು ದೋಷದ ದಾನ ದೇವರಿಂದ ದೇವನು ಕೊಡ್ತಾರೆ. ಬಡ ಕುಟುಂಬ ಈ ಕಾಲಕ್ಕೆ ಗೊತ್ತೇಳಿ ಯೋಗದಾನ ಮದಿಪನ್ನು ಮಕ್ಕಳು ಮತ್ತೆ ಅದೇ ಆ ಸತ್ಯ ಕಾರ್ಯ ಹನ್ನೊಂದು ಬರ್ತೀನಿ. 7 ಅಪ್ಪೆ ಆದಿಶಕ್ತಿಗೆ ಸರಿಸಮಾನವಾಯಿನಂಚಿತ್ರ ಶಕ್ತಿ ಅಪ್ಪೆ ಮಹಾದೇವಿನ ತುಂಬುದು ಒಂದು ತಲಜಾಗದ ನಾಗಬ್ರಹ್ಮರ್ನ ಚಿತ್ತ ಅಯ್ಯರು ಕಾರ್ಣಿಕರು ನೆನವರಿಕೆ ಮಲ್ತೊಂದು ಒಂಜಿ ರಾಜ್ಯ ಮಾಗರದಗಲಿಡಕೇನೊಂದು ಕುಟುಂಬದ ಅಧಿಕಾರದ ದೈವ ಹಲೇರ ಪಂಜುರ್ಲಿಯನ್ನು ಕೊಡಿಯಟ್ಟು ಭಕ್ತಿದ ಪ್ರಾರ್ಥನೆ. ಸ್ವಾಮಿ ಪರಮಾತ್ಮ ಪಂಜುರ್ಲಿ ಈಶ್ವರನ ಶಾಪನಿಕ್ ಪಾರ್ವತಿನ ವರನು ಪಡೆತೊಂದು ಕೈಲಾಸಗಿರಿ ಬಿಡ್ದು ಗಣಮಣಿನ ರೂಪಡು ಧರ್ಮಶೋಧನೆಗೆ ಬೋಡಾದು ಭೂಲೋಕಗೆ ಜತ್ತುಂಡ ಮುಡೈ ಕುಡುಮ ನೆಲ್ಯಾಡಿ ಬೂಡು ಕುಮಾರ ಬೆರ್ಗಡೆ ಅಮ್ಮಬಲ್ಲಾಲ್ ತೆರ್ನ ಕಾಲೊಡು ನೆಲ್ಯಾಡಿ ಬೂಡುಗು ಬತ್ತ ನೆಲ್ಯಾಡಿ ಬೂಡುದ ದಾನ ಧರ್ಮನೆ ಶೋಧನೆ ಮಲ್ತು ತುಯ್ಯ ಅಣ್ಣಪ್ಪೇ ಪನ್ಪನ ಪುದರನು ಪನ್ಪಗೊಂಡ ಆ ಪೊರ್ತುಡೆ ಶಿವಯೋಗಿಲೆ ಧರ್ಮಶೋಧನೆ ಮಲ್ಪರ ಬೋಡಾದ ಕುಡುಮಾಸ್ಥಲಕ್ಕೆ ಬನ್ನಗ ಶಿವಯೋಗಿಲು ಪನ್ಪೆರು ಕುಡುಮಾಸ್ಥಲಟ್ಟು ಪೆರ್ಗಡ್ರುಲ್ಲೇರು ದೇವೆರಿಜ್ಜರು ದೇವೆರಿಜ್ಜಂದನ ಜಾಗೆಡು ಶಿವಪೂಜೆಯನ್ನು ಕರಿಪೂಜಿ ಪನ್ಪುನ ಪೊರ್ತುಡು ಕುಮಾರ ಬೆರ್ಗಡೆ ಕನ್ನಡ ಕನದುಕ್ಕ ದೆಪ್ಪುನಂಚಿತ್ತನ ಕಾಲುಡು ಎದುರಾದುಂತುದು ಬಂಡ ಕನ್ನಡೆ ಕನದುಕ್ಕೊನು ದೆಪ್ಪಡೆ ದೇವೆರಿಜ್ಜಂದನ ಜಾಗೆಗೆ ಏಳು ರಾಶಿ ಪುಲ್ಯವಡಾಂಡ ದೇವೆರನಿಯಾನು ಕನಪೆ ಬಂಡದು ஒரு ವಾರ ನರಮಣಿನ ರೂಪನೆ ಬುಡಿಯ ಗಣಮಣಿನ ರೂಪನೆ ತಾಳಿಯ ಮುಡಾಯಿ ಕುಡುಮನು ಬುಡ್ದು ತೆನ್ಕಾಯಿ ಕದಿರೇಗು ಪೋದು ಆದಿ ತಿಮ್ಮಪ್ಪ ದೇವರು ಜಲಕದ ಕೆರೆಕ್ ಪೋಪುನಂಚಿತ್ತನ ಪೊರ್ತುಡು ಬಲಯ ತಿಮ್ಮಪ್ಪ ದೇವರ್ನ ಪೀಠನೇ ಬುಡಿಯ ಮೆಗ್ಗೆ ಮಂಜುನಾಥ ದೇವರ್ನ ಪೀಠಗೆ ಕೈ ಕೊರ್ನಗ ಶಿವಯೋಗಿಲು ಪಂಪೆರು ಜಲಕದ ಕೆರೆಟ್ ಜ್ಯೋತಿಲಿಂಗೊಂಡು ಐಟೊಂಜಿ ಜ್ಯೋತಿಲಿಂಗ ಪತೊಂದು ಬೋಲಾ ಪಂಪಿನ ಪೊರ್ತುಡು ಜ್ಯೋತಿಲಿಂಗನು ಪತ್ತೊಂದು ಗೆಂದಗಿಡಿತ ಒರುವಾಯ ಮಂಜುನಾಥ ಸ್ವಾಮಿನ ಲಿಂಗನು ಬತ್ತೊಂದು ಕುಡುಮಾಸ್ತಲಕ್ಕೆ ಬತ್ತ ಸರ್ವ ಬಿರ್ದು ಆಲೆ ಪಲ್ಲೆಂಚಿ ಕೊಂಬು ತಂಬಡ ದುಂಬುರ್ದು ಪೆರ್ಗಡೆ ಮಾಯಾ ಮದಿಮಯೆ ದೇವರನ ಅಣ್ಣಪ್ಪೆ ಕೊಣತೆ ಬಂಡೆರು ಆ ಪೊರ್ತುಡು ಪೆರ್ಗಡ ಪಂಡ ದೇವಸ್ಥಾನ ಕಟ್ಲೆ ಮುಗುಳಿದಿಲೆ ಮುಡಾಯಿ ಬಾಕಿಲ್ದು ದೇವರ ನಿರ್ಮೇಲೆ ಮಲ್ಪುಲೆ ಪಂಡ ಮುಡಾಯಿ ಬಾಕಿಲ್ದ ಧರ್ಮ ಕಮ್ಯಾಡ ಬಡಕಾಯಿ ಬಾಕಿಲು ಜಪ್ಪುಲೆಂದು ಬಂಡ ಏರಿ ಅಣ್ಣಪ್ಪ ಏರಿ ಅಣ್ಣಪ್ಪ ಈ ನರಮಾನಿ ಅತ್ತು ನಿನ್ನ ನಿಜ ರೂಪನೇ ತೋಜಲ ಬಂಡೆರು ನರಮಾನಿನ ರೂಪನೇ ಬುಡಿಯ ಅಣಿಕುಟುದು ಐತ ಸಿರಿತುದು ನಿನ್ನ ನಿಜ ರೂಪನೇ ತೋಜ ಅಣ್ಣಪ್ಪ ಪಂಜುರ್ಲಿ ಪಂಪವಂಡ ಧರ್ಮದ ಮುಟ್ಟುಡುವಂತಿಯ ಧರ್ಮದ ಮುಟ್ಟುಡುವಂತದು ಧರ್ಮ ಸಂಗಾತಿ ಪೆರ್ಗಡೆ ಬೆನರಯ್ಯಾನ್ ಪಟ್ರೆ ಮಂಜುನಾಥ ಸ್ವಾಮಿಂದು ಪಂಡ ಸ್ಥಳಟು ಇರು ಮಂಜುನಾಥ ಸ್ವಾಮಿರೇ ಗಿರಿಟಿಯಾನ್ ಅಣ್ಣಪ್ಪೆ ಎಂದು ಪಂಡ ನಾಲು ರಾಜ್ಯದ ಮುರುಮುಕುದಿ ಬತ್ತು ಬಂಗಾರು ಹಿರೇಪಾದಗು ಬರಿಮಲ್ಪೆ ಪಂಡ ಕಂಚಿಮಾರಗಟ್ಟೆ ಗೌರಿಮ ರಕ್ಕಸ್ಥಳ ಬದಿರಡ್ಕದ ಪುರಪೇ ಬೋಡುಂದು ಪಂಡ ಮುಡಾಯಿ ಕುಡುಮದ ಕಟ್ಟನ ಬುಡಿಯ ತೂನಗ ತೋಜುಡು ನಿಕ್ಕು ಕಾಂತಾವರ ಮುರ್ನಾಲ ಪಟ್ಟ ಕಾಂತೇಶ್ವರ ದೇವರನ ಬಲಬಾಗೊಡೆ ಕಲ್ಲಪಂಜಿ ಆದ ಉದಿಪನೆ ಬತ್ತ ಕಾಂತವರ ಸ್ಥಳ ಬುಡಿಯ ನಂದೊಲಿಗೆ ನಾಲ್ಕು ಕೋಡಿ ಚಾವಡಿಗೆ ಬತ್ತದ ಪಟ್ಟದ ದೈವ ಅಂತ ಪನ್ಪವಂಡ ಕಾಪು ಕಲ್ಯಾಲ ಬೂಡುಗು ಬನ್ನಗ ಕಲ್ಯಾಲ ಪಂಜುರ್ಲಿ ಅಂತ ಪನ್ಪವಂಡ ಕುಪ್ಪೆಗಾಟಿ ಬೈದನ ಪುರಪುನು ಪಡೆತ್ತೊಂದು ಮಾನ್ಯಟ್ಟದ ಬರ್ಕೆಗೆ ಬನ್ನಗ ಕುಪ್ಪೆ ಪಂಜುರ್ಲಿ ಅಂತ ಪನ್ಪವಂಡ ಎಲ್ಯಾಲ ಜನನ ಬಾಲು ಮಾಡೇ ದಿನ ಕಾಲಡು ಅದೆಕ್ಕಿದ ದೈವ ಮಟ್ಟರ ಪಂಜುರ್ಲಿ ಅಂತ ಪನ್ಪವಂಡ ಹಲವಾರು ಕಡೆಟ್ಟು ಕೆಲವಾರ ಪುಂಚೋಲಿನ ನಿರ್ಮಿತ ಮಲ್ತೊಂದು ಜಾಗರ್ದು ಜಾಗ ತಾವುರ್ದು ತಾವು ಅದಕ್ಕಿರ್ದು ಅದಕ್ಕಿ ಕುಟುಂಬರ್ದು ಕುಟುಂಬ ತೂವೊಂದು ಬನ್ನಗ ಉನ್ನಂಜಿ ಮಲ್ಲಾರಾಜ್ಯ ಮದಿಪುಲ್ಲ ಸೀಮೆ ದಿಂಜಿಲ್ಲ ಗ್ರಾಮ ಉನ್ನಂಜಿ ಕುಲಕೋಟಿ ಕುಟುಂಬದ ತನು ಮಧ್ಯಡು ವಾ ರಾಣಿ ಕಾಲೋಡು ದೀತನ ದೃಷ್ಟಿ ಊರ್ದನ ಉಂಗುಷ್ಟ ಅರದ್ದನ ಹೆಡೆ ಪನರೆಕ್ಲೆ ಅಸಾಧ್ಯವಾದುಂಡು ಇನಿತಾ ದಿನಡು ದಿನ ರಾಜ್ಯಸ್ಥಾನಗ್ಲೆ ಪಡದು ಸಿರಿಸಿಂಗಾರದ ಸೇವೆ ಕೊರಡು ಪನ್ಪುನ ತೀರ್ಮಾನ ಮಲ್ದಿರು ಅಮೂರ್ತ ಗಲಿಗೆ ಕೂರ್ದು ಬೈದಿಂದು ಇನಿಕಾನಗ ಕೆಪ್ಪಯರು ಸ್ಥಾನದ ಬಾಕಿಲು ಪೊತ್ತಯರು ನಂದಾದೀಪ ಚಪುರ್ದರು ಭಂಡಾರ ದಿಯರು ಸುತ್ತಿಗೆ ಬರೈ ಮಂಡಾಲ ಮಲ್ತಿನಂಚಿತ್ರ ಹೋಮ ಒಯ್ಪೇರು ಕೊಡಿ ಪಾಡ್ಯರು ಗಜಾಕಂಬ ಮಲ್ಪಯರು ಕುಟ್ಟಿಮತ್ತರ್ನೆ ಗೋಪದರು ಗಗ್ಗರ ಕಟ್ಟದರು ಕೋಲ ತುತ್ತದರು ಸಿರಿ ಕಟ್ಟಾಯಿ ಕೊರಡು ಅನೇಕ ತರತ ತಪ್ಪಿಪ್ಪರ ಯಾವ ಸತ್ಯನೆ ತಪ್ಪಿತ್ತುಲ ಒಪ್ಪು ಮಲ್ಪುಲ ವಿಚೆತ್ತುಲ ಗರುಡ ಬಾಯಿಗೆ ಪಾಡ್ಲ ಅಮೂರ್ತమైన ಚಿತ್ರ ಗಲಿಗೆಡು ಮಿತ್ತು ಆಕಾಶ ಬುಡ್ಲ ತಿರ್ತು ಭೂಮಂಡಲ ಜಪ್ಪುಲ ಕುಟ್ಟಿಮತ್ತರಡವಲ್ಲ ಕುಟ್ಟಿಮತ್ತರನ ಬುಡ್ಲ ಗೋಪೈನ ಗಗ್ಗರಡು ಕಟ್ಟೈನ ಕೋರಡು ತುತ್ತೈನ ಸಿರಿಟ್ಟು ದಿಸಮುಕ್ಕಾಲ ಮಿತ್ತು ಮಾಯಾ ದೆಂಗಂದೆ ಪದನಾದಿ ಕಲೆ ಪರಿಪೂರ್ಣಾದ ಬರಡು ಪಡೆದು ಪತ್ತೆರುತ್ತು ಪ್ರಾ. ದೈವ ಹಲೇರ ಬಂಜುರ್ಲಿನ ಪ್ರಾರ್ಥನೆ. ಉಡಾಯಿ ಕುಡುಮ ನೆಲ್ಲಾಡಿ ಬುಡದ ಕಟ್ಟಲು ಬತ್ತೊಂದು ಕುಕ್ಕೆಗೆ ಬತ್ತು ಕುಮಾರ ಗಂಗೆಡು ಮೀದು ಹಲವಾರು ಕಡೆ ಕೆಲವಾರ ಪುಂಚಲೆ ನಿರ್ಣೀತ ಮಲ್ತೊಂದು ಉನ್ನಾರ ಬರ್ಕೆಗೆ ಬರ್ನ ಉನ್ನಾರ ಬಂಜುರ್ಲಿ ಬಂದ್ಕೊಂಡ ದೆಂದುರ ಇಂದಾರಡು ದೆಂದುರ ಬಂಜುರ್ಲಿ ಬಂದ್ಕೊಂಡ ಉಮ್ಮಾಜನಡು ಉಮ್ಮದ ಬಂಜುರ್ಲಿ ಬಂದ್ಕೊಂಡ ಒಂದೊಂದು ಸಂಸಾರ ತನುಮಧ್ಯಕ್ಕೆ ಬತ್ತ ಹಲೇರ ಬಂಜುರ್ಲಿ ಅಂತ ಇನಿಕಾನಗ ನಮ್ಮೊಂದತ್ರ ಸಂಸಾರ ಅಸರಡಗೈಟು ಗೇಣಿ ವೇಳ ದೀನ ದಿನ ಪಣ್ಯ ವೇಳೆ ಬೆಳಗಿಡು ನಿನ್ನ ಸಂಸಾರ ಗ್ರಾಮನು ಪದ್ಯ ಇಷ್ಟರಿನ ಕೂಡ್ಪಾಡ್ಕೊಂಡು ಕೋಡ್ಪನಿಂಚಿತನ ಜೋಡಣೆ ಮಲ್ಪನಿಂಚಿತನ ಸನ್ನೆ ಅಂಚನೆ ಗ್ರಾಮದೇವಿನ ನೆನವರಿಕೆ ಮಲ್ತೊಂದು ಅಪ್ಪೆ ಆದಿಶಕ್ತಿನ ಮನವರಿಕೆ ಮಲ್ತೊಂದು ತಲಜಾಗದ ನಾಗಬ್ರಹ್ಮನ ಪ್ರಾರ್ಥನೆ ಮಲ್ತೊಂದು ಅಯ್ಯರು ಕಾರ್ಮಿಕರ ನೆನವರಿಕೆ ಮಲ್ತೊಂದು ಇಪ್ಪಾಯಿ ಕೋಡಿ ಜಪ್ಪಾಯಿ ತಾವದ ಬಾಕಿಲು ನಲ್ಪಾಯಿ ಇಂಚಿತ್ತಿನ ಶುದ್ಧ ಮಂಡಲ ದೀನಹೋಮ ದೀಪಾಯಿ ಸುತ್ತಿಗೆ ಲಪ್ಪಾಯಿ ಪದೇರಿ ಗೊರ್ಪಾಯಿ ಎಣ್ಣೆ ದೀಪ ಜಲಕ ಸಿಂಗಾರ ಉದ್ದಾನಂಚಿತ್ತಿನ ಮಾಣಿ ಒಂಜನವತಾರ ಗಗ್ಗಾದಿತ್ತಿನ ಹೊಂಡ ರಡ್ಡನವತಾರ ಸಿರಿಸಿಂಗಾರತ್ತಿನ ಹೊಂಡ ಭುಜನವತಾರ ಅಣಿ ಕುಡಿದು ಆಯಬಿರ ಬಣ್ಣದು ಪೊಡಿ ತುಂಬುದು ಬಲಿ ಬತ್ತು ಅಗ್ನಿ ಬತ್ತು ನಂಚಿತ್ತಿನ ಗಲಿಗೆದು ರಟ್ಟು ಹೋಮ ಒಂಜಿ ನೇಮ ಹೋಮದ ಬಗೆದು ನಿತ್ಯ ಸ್ವಾಮಿಗೆ ಅಲ್ಪಿತ ಮಲ್ತೊಂದು ನೇಮನು ನಿನ್ನ ಬಂಡರ ಒಪ್ಪಿತ ಮಲ್ತೊಂದು ಅಮೃತ ಪಂಪಿನ ಕಲಿಗೆಡು ಪುಂಚೊಡಿತ್ತಿನ ಮರಿ ಪುಂಚ ಬುಡೊಲ್ಲ ಹೆಡೆನರಪ್ಪಲ ಕಟ್ಟಿ ನೇಮುಡು ಅಸರ್ಥ ಬಲ್ಲ ಸತ್ಯ. ಕಟ್ಟೆಗನುಸಾರವಾದ ಗಡಿ ಪಾಡುಂಡ ಗಡಿದವರು ಪೋಯ್ದಂಚು ವಜ್ಜಾದ ರಂಜಿ ಮಾಜಿನಂಚು ಗಡಿ ತೀರ್ಮಾನ ಉಂಟು ಅಂತ ಕೇಂದ್ರ. ಅವರು ದೈವ ಬಂದಿಸಿ. ವಾವ್! ನಿನ್ನ ಗಡಿ ಮಲ್ಲೆ ಅತ್ತು ನುಡಿ ಮಲ್ಲೆ ಮಾಯದ ಗಡಿಗೆ ಜೋಗದ ಗಂಧ ಬರ್ತದೆ. ಎಸ್ ಡಿ ಮಂತ್ರಿ ಪುನಃ. ಅವೇ ಪ್ರಕಾರ ಅಸ್ರಾನೆರೆ ಗುಡ್ನಂಚಿನ ಪಂಚಂಗ ದೀನಂಚಿನ ದಿನ ಎಪ್ಪೈರು ಸಾನದ ಬಾಕಿಲು ಪತ್ತೈರು ನಂದ ದೀಪ ಜಪಡಿ ಮಂಡಲ ಬರೈ ಮಂಡಲ ದೀನ ಹೋಮ ದೀಪಾಯಸುತ್ತಿ ಕಟ್ಟಾದಿನ ಬರಲಿ ಒತ್ತಾದಿನ ಮಾತ್ರ ಕಟ್ಟಾಯಂಚಿನ ಕಾಲ ಲೆಪ್ಪಯಂಚಿನ ಆಯಬೀರ ಕಟ್ಟಾಯ ಕಾಲಡು ಒರುವಾರ ಬತ್ತ ಗಗ್ಗಾರ್ದಿಚ್ಚಿನ ಇರುವಾರ ಬತ್ತ ಉಗ್ರರೂಪ ಘೋರರೂಪ ಸಿರಿಸಿಂಗಾರ್ಜಿ ಮುತ್ತಾರ ಹುಟ್ಟುಗಟ್ಟ ಆಯಬೀರ ಪಂಪಾಲ ಕಾಂಡು ಕಟ್ಟು ಹೋಮ ಒಂಜಿ ನೇಮ ಹೋಮದ ಬಗ್ಗೆ ಮಿತ್ತು ಸ್ವಾಮಿಗೆ ಅರ್ಪಿತವಂತಲ್ಲ ನೇಮನದಿಂದ ಬಂದರ ಒಪ್ಪಿತವಂತೊಂದು ಅಮೃತ ಪಂಪಿನ ಕಲಿಗೆ ಕಟ್ಟಿ ನೇಮೋಡು ಬರ್ತದೆ ನಮ್ಮನ್ ಬರ್ತದೆ ಸಂಸಾರಕ್ಕೆ ಸತ್ಯದ ನೋಡಿ ಸಾಯದ ಗಂಧನ ಕೊರಡು ಬಂದು ಒಂದು ಗುತ್ತು ಮನಸ್ಥಾನ ಭಾವಪರಾಧ ಈ ಕುಟುಂಬದ ಮೆಕ್ಕೆ ಪಳೆಯ ಆಣ ಪೊಣ್ಣು ತಮ್ಮ ಕೋಟಿ ಸತ್ತಕ್ಕೆ ಸೇರುವುದು. ನಮ್ಮ ರಾಜ್ಯದ ರಾಜಭಾರ ಬಲ್ಪನ ಪನ್ನಂಕಿಯ ಮಹಾಗಣಪತಿ ಮಾಲಿಂಗೇಶ್ವರ ದೇವರ ಅಷ್ಟಪಾದಿಗೆ ತರಬೇಕಾದ ಗ್ರಾಮಾಧಿಕಾರ ಗ್ರಾಮ ಕಾಪು ದೈವ ಕೊಡಮಂದಿ ವೈಫಲ್ಯ ಸತ್ಯ ಕೊಡಮಂದಿ ಆಧಾರ ಬಲ್ಲಾಳ ಬಂದರೆ ಅಲಿವು ಸತ್ಯ ಅಪ್ಪೆ ಮಾತನ ದಯಾದಿತ್ಯ ಬಂದು ಅವೇ ಪ್ರಕಾರ ವಜ್ರವಾಂಜನ ವಶಾತ ನಾಗಬ್ರಹ್ಮ ಚಿತ್ತ ಕುಟುಂಬದ ಮೂಲಾಂಗ ಆಧಾರ ಬಂದು ನೆರೆ ಗ್ರಾಮದ ದೈವತಿ ಮಾತಿ ಮಾರಿಂದ ಸಹಾಯದ ಬಂದು ಕುಟುಂಬ ಸರ್ವಶಕ್ತ ಸಿಬ್ಬಂದಿ ಒಂದು ಈ ಕುಟುಂಬದ ಹಿರಿಯರನ್ನು ಆರಾಧನೆ ಮತ್ತು ಕುಟುಂಬ ದೈವ ಸಂಜೆಗೆ ತರಬೇಕಾದ ಸ್ವಾಮಿ ದೇವ ಬಗ್ಗೆ ಗಟ್ಟಳೆ ಜೆತ್ತದು ಹುಕ್ಕಿ ಮತ್ತು ಎರಡು ಕುಮಾರದಾರನ ಬಳಸಿದ್ದಾರೆ ಭರತಗೋಪದ ಕುಮಾರದಾರನೆ ಎರಡು ಕುಮಾರನ ಪವಿತ್ರವಾದ ಕುಮಾರ ಜಲಕವನ್ನು ಹುಕ್ಕೆಯ ಸುಧಾದೇವರ ಮನಸ್ಸು ಮೆಚ್ಚಾದು ಹುಕ್ಕೆದ ಹುಕ್ಕೆದ ಮಂಜಿಲಂಬುದು ಆತಾಗುರು ನೋಮುಳಾಯಿ ಕುರ್ಮ ನೆಯ್ಯಾಡಬಿಡು ಅಮ್ಮುಲ್ಲಾದ ಧರ್ಮವನ್ನು ದೇವದಾಂತಿಗಳೇ ದೇವರೇ ನಿರ್ಮಾಣ ಮಕ್ಕಳು ಎಲ್ಪ ಮುತ್ತ ಜೀಟು ದೇವ ಅಣ್ಣಪ್ಪ ಹೇಳ್ಕೊಂಡು ಪುನಯ ಸಾನ್ನಿಧ್ಯ ಮತ್ತು ಅಣ್ಣಪ್ಪ ಕುಮಾರ ಮುಂದು ದೇವರ ಆರುಮಲ್ಲೆ ಅಂತ ಪ್ರಾಪ ಕುರ್ಮ ಅಂತ ಪುನರ್ಜ ಪದ ಆದಿ ಧರ್ಮಸ್ಥಳ ಧರ್ಮಸ್ಥಳ ಕಂಚಿ ಮಾರಕಟ್ಟೆ ಗಡಬಾರಸ್ಥಳ ಎಂಗಪೂರ್ವ ನಿರ್ಧಾರ ಮಾಡಿಕೊಂಡು ಕೂಟದಾರ ತಪ್ಪಂಗ ಅಧಿಕಾರ ಗೌರಿಮಾರಿ ಬಾಕಿ ನಿರ್ಧಾರ ಮಾಡಿಕೊಂಡು ಮುನಾಯಿ ಕುಟುಂಬ ಸ್ಥಳ ಜೀವ ಸತ್ಯ ಕೂಡ ಆ ತಾವು ಪುರಂದ ಕಾಂತಾವರ ಕಾಂತೇಶ್ವರ ಕಲ್ಲಪಂಜಾದ ಉದಯವೇಂದ್ರ ಕಾಂತಾವರು ಕಾಂತಾರ ಬಂದಗಿ ನಂದೊಳಗೆ ಜಾಳಿತ ಉಳ್ಳಕಲ ಬಟ್ಟೆ ಹೇಜಂಗ ಪಟ್ಟಾದಿ ಹೊಂಟು ಕಾಪು ಕಲ್ಯಾಣ ಗುರು ದೇವಜನ ದೇವರ ಪಾದವತ್ತು ಕಾಪು ಕಲ್ಯಾಣ ಕಲ್ಯಾಣ ಬಂದಿದೆ ತೆನ್ನೂರ ಪಟ್ಟ ಸಮಾಧಾನ ಅಲಿಯೂರು ಮುನ್ನಾರ ಮಠ ನೆಲ್ಲಿಗುಡ್ಡೆ ಹರಕಭಿಮಾನ ಜಾಗ ದೊಡ್ಡನಗುಡ್ಡೆ ಕಂಗುಟ ಸಾಲ ತಾವು ತಾವು ಜಪ್ಪುಂಜಗಳ ಈ ರಾಜ್ಯಕ್ಕೆ ವೈಪುಲ ಸಿಂಹ ಈ ರಾಜ್ಯವು ಜಲಂಗ ದೇವರ ದೇವ ಪಾತ್ರ ಈ ಕುಟುಂಬದ ಬೇಡಿ ಯಾವ ಶತಮಾನ ಇರುವ ಶಕ್ತಿ ಊಟಂಶ ಅನಂತರ ಮಾಣೆಪ್ಪಲು ಮಧ್ಯ ಸದ್ಯ ಮುಂತಾದ ಉತ್ಪತ್ತಿ ಮತ್ತು ಈ ಕಾಲ್ಗಿಕ ಸೇವೆ ಸಿಂಗ ನೇಮಗಳನ್ನು ನಿಂತಾರ ಕುರ್ಮಾಯ ಸಿಗುತ್ತದೆ ಅಂಜೆ ಚಪಾತಿ ಬಾಲಬಣ್ಣ ಕುರ್ಪಾದಿ ಎಣ್ಣೆ ಮತ್ಪ ಸ್ವಾಮಿಗೆ ಪಾಡಾಯ ಬಣ್ಣ ಲಿಪ್ಪಾಯ ವೀರ ದೀಪಾಯ ಅನೇಕ ತರದ ದಶಾದೋಷ ವಿಷಾಮೃತ ಯಜ್ಞಗಳಿಗೆ ಪಾಪ ಬನ್ಯ ದಶದೋಷ ಪಕಡಂಕದಾದ ಬಾಧಿಪಡೆವು ವಿಷವಾಲಯ ಬಾಧಿಪದ ಕಾಶಿರಾಮ ಕರಪರಾಜ ಪುಣ್ಯಕ್ಷೇತ್ರ ಆದಿಶಕ್ತಿ ನಡಿಬಲ್ಲಿ ಅಮೃತವನ್ನು ಸಂತ ಸೆರಬಲ್ಲಿ ಕಠಿಣ್ಯ ನಿಸಾನ್ಮಕ್ಕಿಂದ ಪರಿಪೂರ್ಣ ಪದ್ಮಾದಿಗಳ ಆವೇಶವನ್ನು ಜಪ್ನ ಕಡಿ ಮುತಾವಳಿ ತೇರ್ಬಂದು ಎತ್ತುಗುತ್ತಾ ಮುಂಜಾನೆ. ಏನು ಅಡ್ಡನೆ. ಚಳಿ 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 ಚಳಿ. ಭಾರಿ ಅಪರೂಪ ಇದು. ಭಾರಿ ಅಪರೂಪ ಇದು. ಬರೋದಿಲ್ಲ. ಮದ್ದು ಬಂಜಿ ಮಾತ್ರ. ಈತು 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 ವರ್ಷ ಬರ್ತಾರೆ. ಇದು ಭಾರಿ ಅಪರೂಪ ಸರ್ ಇದು. ಇದು ಭಾರಿ ಅಪರೂಪ. ಕೂಲು. ಒಂದು ಮಲ್ಪುರ ಲೈವ್ ಮಲ್ಪುರ ಮೊಬೈಲ್ ಕೊಡ್ತಾರೆ ಲೈವ್ ಮಲ್ಪುರ ಡಿವಿಡಿ ಮಲ್ಪಾಯಿನಗಡೆ ಕೊಡ್ತಾರೆ. ಗೊತ್ತಿಲ್ಲ. ನಮ್ಮ ನಮ್ಮ ಕುಡ್ಲ ನಮ್ಮ. ಮೇಲೆ ಒಳ್ಳೆನ ಐದು ಮೇಲೆ ಒಳ್ಳೆದಿದೆ ಕಲ್ಪನೆ. 8 7 6 7 6 4 1 ಜೋಡು ಬಂದಿದ್ಲು ಬಲಿ. ಮಾನವಿಂಚ ಬಾಲ್ಯ ಯೌವನ ಮುಪ್ಪುವಂತ ಮೂಜವಸ್ಥಾನ ಅವೇ ಪ್ರಕಾರ ಮಾಯಾಂಶಗಳ ಶಾಂತ ಘೋರ ಬರ್ಬರಾಂಶ ಮೂಜವಸ್ಥಾನಗಳು. ಈ ಮೂರ್ತ ರತ್ನಗಳಿಗೆ ವಿಷಾಮೃತ ದಿನ್ನಾಬಣ್ಣ ಎದ್ದೇ ಬಡ್ಡೆ ಪಾಪ ಬನ್ನಿ ದಶಯೋಷ ಬಾರನ ಬಾಜಿಪಳು ವಿಷವಾಲಯ ಬಾಜಿಪುಲ ಕಾಶಿರಾಮ ಜಗಣಪರಾಜ ಪುಣ್ಯಕ್ಷೇತ್ರ ಆದಿಶಕ್ತಿ ನಡೆಸಿ ಬರಲಿ. ಅಮೂರ್ತಬಲ ಸಂತ ಶರಣಿ ಬರಲಿ. ಕಠಿಣ ಹಿತಾಮಕ್ರಮದ ಪರಿಪೂರ್ಣ. ಸಮಸರ್ಕೆನೆ ಮಧ್ಯಸ್ಥರ ಸಂತೋಷದ ಪುರ್ತು ಸಂಭ್ರಮದ ಪುರ್ತು ವೈಭೋಗದ ನೇಮೋತ್ಸವದ ಕಲಿಗೆ ಸತ್ಯ. ಧರ್ಮ ಸನ್ನಿಧಾನ ದೈವಸ್ಥಾನದ ಕೊಡಿರೆಡ್ಡು ಅವರದ ಕತ್ತಿರ ಕಾರ್ಯವನ್ನು ಭಾಗಮಿತ್ತು ಸೋಮನ ಧರ್ಮದ ಮುಗಿದ ಹೃದಯದ ಆಧಾರದ ಪುಟಿ ಹೊಂದ ಎಪ್ಪಡು ಕೊಡ್ತಿರ ಮೂಜಿ ಮೂರ್ತಿಲ್ಲ ಧರ್ಮ ಎನ್ನವಡೆ ಮಂಜುನಾಥ ದೇವರ ಚಿತ್ತ ರಾಜ್ಯುಡು ಮಹಾಗಣಪತಿ ಮಹಾಲಿಂಗೇಶ್ವರ ದೇವರ ಪಾದ ಬತ್ತೊಂದ ಕಯ್ಯಮಾರ ಸತ್ತು ಧರ್ಮನು ಬತ್ತೊಂದ ಮೂವರು ವೈದ್ಯರನ್ನು ಸುರದ ಸತ್ಯ. ಜಾಗದ ನಾಗದೇವರ ದರದಕ್ಕ ಬಂಡ ಕುಟುಂಬದ ಮೂಲ ನಾಗದೇವರ ಮಂತ ಬತ್ತೊಂದೆ ಪೂರ್ವ ಹಿರಿಯಕ್ಕನ ಧರ್ಮದಂಚಿತುಕೊಂಡ ನಿಗಲ್ಲ ಮದಿಪೂಜೆ ಕುದರತ ಕುಟುಂಬದ ಭಕ್ತಿಗೆ ಮನ ಮೆಚ್ಚೊಂಡ ಸತ್ಯ. ಇದಾದ ದಿನದಲ್ಲಿ ಕಡಿಮೆ ಮಾಯಮಾನ ಮೆಚ್ಚಿದ ವೇಷ ಒಂದು ರಾಜ್ಯ ಒಡಿದ ಅವರದ ಕತ್ತಿರ ಕಾರ್ಯಾನುಭಾಗ ಎನ್ನವಡೆ ಮಂಜುನಾಥ ದೇವರಿಗೆ ಸರಿಯಾದ ಮಂತ್ರ ಗಲಿಗೆ ಸತ್ಯ. ರಾಜ್ಯದ ಕಲನಮಗೆ ಹೊತ್ತುತ್ತಿನ ಸ್ಥಳ ಪವಿತ್ರವಾಯಿನವನ್ನು ದೊಡ್ಡ ಜಾತಿ ನಾಲು ವರ್ಣ ಸಾವಿರದ ಒಂಜಿ ಕುಲ ವರ್ಣವನ್ನು ಇಟ್ಟುಕೊಂಡಾಟಗಳಿಗೆ ಕುಲಟುವಲ್ಲ ಕುಲ ಬ್ರಹ್ಮ ಕುಲ ನಾಲು ಸಹಸ್ರಾಜಿ ವೇದ ವದ್ಯದ ವರ್ಣ 32 ಗ್ರಂಥ 22 ತತ್ವ ಜಗತ್ತಿಗೆ ಪಾರಾಯಣ ಮಂದಿರ ಬ್ರಹ್ಮ ಕುಲದ ಕೇರಳ ಪರಿಹಾಸುತ್ತೇವೆ ಅರವೂರು ಬರವೂರು ಬರಮಾಗರ ಬ್ರಹ್ಮ ಕುಲ ಅವರಿಯ ಗಂಧವರಿಯ ಬ್ರಹ್ಮದರ್ಕ ಸರೋವರ ನಡೆಸುತ್ತೊಂಡ ಗೂಡು ಮಡಾಸನ ಹಕ್ಕದ ಜಾಗ ಲೆಪ್ಪದ ಮಣ್ಣು ಗುಪ್ತ ಬರ್ಪಾನೆ ಬಾಹುಪರಾರಿ ಜನಾನ ಮಡಸ್ಥನುடைய ಪರಿಹಾಸುತ್ತೇವೆ ಅರವೂರು ಬರವೂರು ಹೊರಮಾಗನ ಹೊರಿಯಗಂದು ಹೊರಿಯಗತ್ತುವಂತಿದ್ದ ನೇದ ಮನೆ ತುಂಬ ಸಮ ಸರ್ವೇರನ್ನೆತ್ತೊಂಡ ನೂಲು ಪಾಟೆಯನ್ನು ಉತ್ತರ ಬಂಜಿಗಳೆತ್ತೊಂಡ ಕಾಡದ ಕಟ್ಟದ ಬುಕ್ಕಲ್ಲಿರುತ್ತೊಂಡ ದೇವಾಲಯ ಬಿರುದು ರೊಟ್ಟಿ ಬಚ್ಚಲ್ಲ ಚರಣಾಕಿರು ಮೂಲೆಯರು ಸತ್ತ ಚೀಟಿಗೆ ವಿಲಯ ಬಿರುದು ಏಳೂರು ಭದ್ರನಾಲ ಪಕ್ಷಗಳು ನಮಗೆ ಜಪ್ಪರ ಒಂಜಿ ಕಡಿಮೆ ತವರ ಒಂಜಿ ಬರ ನಟ್ಟಿಲು ನಾಡ ಬರಿಕೆ ಸ್ಥಾನ ಗರಡಿ ಗರಡಿ ಸ್ಥಾನ ಅಜ್ಜುತ್ತಾದಿ ಸ್ಥಾನಗಳಲ್ಲಿ ಅಧಿಕಾರ ಪಡೆದ ಮತ್ತು ಸಂಸದೆಯನ್ನು ಮುಂತಾದಿದ್ದರ ರಾಜ್ಯಕ್ಕೆ ಅರವರು ಹೊರವರು ಹೊರಮಾಗರಡು ಸದಸರ್ಗ ಸರ್ವೇರನ್ನಾಳತ್ತೊಂಡ ಗುತ್ತಿನಾರ ಮಧ್ಯಸ್ಥರ ನಮ್ಮಂಬೋದಿನಂಚಿನ ಕುಲಕೋಟಿ ಕುಟುಂಬ ಅರವೂರು ಪರವೂರು ಪರಮಾಗನ ಅತ್ತಿರು ಪುತ್ತಿರು ಕೂಡಿ ಕುಟುಂಬದಲ್ಲಿ ಮತ್ತು ನಿತ್ಯವರ ಉಂಡ ನಮ್ಮಂಬೋದಿನಂಚಿನ ಕುಲಕೋಟಿ ಕುಟುಂಬ ಅತ್ತ ಬಾಲ ಕೇವಲ ನಮ್ಮ ನೆರವದ ಒಡ ಬಂದು ಬಾಂಧು ಎಲ್ಲಿ ಬಂದ ಕೊಲ್ಲವಾರ ಬಂದ ಕರಿಬೇಕಂತ ರಾಜ್ಯ ಕೋಡಿ ಕನ್ನಡ ನಮ್ಮಂಬೋದಿ ಸಂಸಾರ ಕುಲಕೋಟಿ ಕುಟುಂಬ ಸರ್ವೇರನ್ನ ಲೆಕ್ಕೊಂಡ ಗುತ್ತಿನಾರ ಮಧ್ಯಸ್ಥರ ವಾರಾಣಿ ಕಾಲದ ಮಣ್ಣು ವಾರಾಣಿ ಕಾಲದ ಮಾಯ ವಾರಾಣಿ ಕಾಲದ ಸತ್ಯವಂತ ನಿರ್ಣಯ ಎನ್ನವುದೇ ಮಂಜುನಾಥ ದೇವಿಗಳ ಮಾಯಗಳ ಮಾತ್ರ ಗೋಚರ. ಖಂಡಿತವಾದ. ಕಾಲೋಡು ದುಷ್ಟ ಹಿರಣ್ಯಕ್ಷರ ಪರಮೂರಾದ ಶ್ರೀಮನ್ನಾರಾಯಣ ದೇವರ ದಶಾವತಾರದಾಲ ಕಟ್ಟದು ಅವೇ ಕಟ್ಲ ಧರ್ಮನು ತುಂಬುದಿ ಒಂದು ಧರ್ಮ ಭೂಮಿಗೆ ಧರ್ಮ ನಡೆಯ ಕರ್ಮಣ ಜಯಾಪುನಂಚಿನ ಕಲಿಗೆ ಧರ್ಮ ಭೂಮಿಗೆ ಧರ್ಮ ದೈವಾದ ಜಪ್ಪುಡು ಧರ್ಮ ಸ್ಥಾಪನೆ ಮಲ್ಪುಡು ಬಂದ್ಬಿಟ್ಟೆ ಮುಟ್ಟು ದೇವರನ್ನ ತೀರ್ಮಾನ ಬಂದಾಗ ಯೋಗದ ಬಂಜಿನ ಬಂಜಿನ ಮಾಯದ ಗುರುಲಾದ ಗುತ್ತೊಂದು ಈಶ್ವರರ್ಚನನ್ನ ಅವರನ್ನು ಭೂಮಿಗೆ ಧಾರಣೆ ಬರ್ತದೆ ಈಶ್ವರನ ಕೈತು ಸೈತಿಲಕ್ಕತ್ತಿನ ಶಾಪ ಇತ್ತಲಕ್ಕತ್ತಿನ ವರ ಅವೇ ಪ್ರಕಾರವಾದ ಅಮೃತ ಕಲಶ ಪತ್ತರ ವಜ್ರಾಯುಧನು ಧಾರಣೆ ಮತ್ತೊಂದು ಧರ್ಮ ಭೂಮಿಗೆ ಧರ್ಮ ಶೋಧನೆಗೆ ಕೂಡ ಅದು ಜತ್ತದ ಬರ್ತದೆ ದೇವರದಾಂತರ ಸ್ಥಳ ಜಾಗಡು ದೇವರಗಂತ ಸ್ಥಾಪನೆ ಮಲ್ಪಾದು ಧರ್ಮದಾಂತ ಜಾಗಡು ಧರ್ಮ ಸ್ಥಾಪನೆ ಮಲ್ಪಾದು ಕುಡುಮ ಕಳೆದ ಧರ್ಮಸ್ಥಳ ಒಂದು ಬಂಪ ಒಂದು ಹೆಜ್ಜೆ ಕೊಂಜಿ ಬಲಿಯಂಕು ಮುಟ್ಟು ಕೊಂಜಿ ಪುರಪೊಂದು ಬಂಪ ಒಂದು ನಾಲು ರಾಜ್ಯ ದಿಕ್ಕ ದೇಶದ ದೃಷ್ಟಿ ನಂಚಿನ ಗಲ್ಲಿಗೆ ಜಾಗಡು ಜಾಗು ತಾವುಡು ತಾವು ತೂಗೊಂಡೆ ಒಂದೊಂಜೆ ಮಲ್ಲ ರಾಜ್ಯ ಬದುಕುಲ್ಲ ಸೀಮ ಭಾಗ್ಯದ ನಾಡ ಖ್ಯಾತಿ ಸ್ಥಳ ಧರ್ಮಸ್ಥಳ ಜಾಗು ಪುಣ್ಯಸ್ಥಳ ಮಂದಿ ಯೋಗಸ್ಥನ ಎಲ್ಲ ಕುಟುಂಬದ ಮಧ್ಯದ ಭಾಗ್ಯಸ್ಥನ ದೈವ ಯಾನು ವಾಜದಮಾನ ಕಾಲಡು ಪುಣ್ಯ ಭೂಮಿಡು ಊರ್ಧ ಮುಷ್ಟ ಹೆರದ ಹೆಡರಂತ ಲೆಕ್ಕಾಚಾರ ಮನ್ನಕಲ ಮಹಾಯುಗುಲ ಮಾತ್ರ ಗೋಚಾರ ಆದಿಕಾಲುಡು ಬತ್ತಿನ ದೈವ ನಿತ್ತಿನ ತಾವು ನಂಬುದಾರಾಧನೆ ಕತ್ತೊಂದು ಬತ್ತಿನ ಎಲ್ಲ ನಂಬುಂಬುದಿನ ಕುಲ ಕೋಟಿ ಕುಟುಂಬ ಕಾಲ ಕಾಲ ಕಾಕ ಭೋಗ ಹೋಮ ನೇಮ ಪಂಚವರ್ಗನು ಕುರಂದು ಬತ್ತಿರನಾಳ ಕಾಲ ಕಾಲುಡು ಮಾಯ ಸ್ವೀಕಾರ ಮತ್ತು ಈ ಕಾಲುಡು ದೇವರು ದಯದೀದು ಮಾಯುಡು ಮನ ಪುಟ್ಟಾದು ರಾಜ್ಯದ ಕೊಡಿಯೊಡಕು ಧರ್ಮ ದೇವರ ನೆತ್ಪಡು ಒಂಜಿಗಿಂಡ ಬೇರು ಕೊರಡಮೃತ ಭಾಷೆಗೆ ಪುಂಡಿ ಪ್ರಸಾದ ಬತ್ತೋಡು ಗಿಂಡೆಡು ಬೇರು ಬಂಡಿಡು ಬಲಿನೇಮ ಮಂಡಲದ ಹೆಚ್ಚಿದ ಬಲಿಭೋಗ ಕೊರಡ ಬಂಬಡೆ ಬಿಟ್ಟು ಸಂಸಾರ ಕೃಷಿ ಗಲಿಗಡ ದೇವರ ಧರ್ಮದ್ದು ನಿಗಲ್ಲ ಮರಿಪುರ ಸತ್ಯದ ಮಾಯಮಾನ ಬೆಚ್ಚಿದ ಒತ್ತೊಂಡ ಎನ್ನ ಕಟ್ಲೇನು ಧರ್ಮ ಪ್ರಕಾರವಾದ ಯಾನು ಕೊರ್ತೊಂದು ಬರ್ಪನಂಚಿನ ಗಲಿಗೆ ಎನ್ನ ಸ್ವಾಮಿ ಲೋಕದ ಸುತ್ತ ಅಮೃತ ಕಲಶ ಭೂಮಿ ಲೋಕರು ಕಂಚಿದ ಬೇರಿ ಮನ್ನ ಪತಿಕಾರದ ಬಂದು ಓದಿನಂಚಿನ ಸತ್ಯಯಾನ ರಾಜ್ಯದ ಕಲಕ ಬತ್ತೊಂಡ ಅಮೃತ ಕಲಶ ಏರುಂಡ ಮಾರವುಡೆ ಪುರಂಚಿನ ಗಲಿಗೆ ಎಂಚೆ ವಿಷ ಅಮೃತ ಬಾರಿ ಎಂಗುದಲ್ಲ ತಿರುತು ಕೊರಬರೊಂದಿಗೆ ಏನುಂಡ ಒಂದಿಲ್ಲಿ ಓ ಈ ಮೂವತ್ತರಲ್ಲಿ ಅಮೃತ ಕಲಶ ವಿಷಾಮೃತ ದಿನ ಬಣ್ಣ ಹೀಗೆ ನದಿನ ಹಾ ಏಳು ಅಚ್ಚುಕಲ್ಲಿಗೆ ಅಚ್ಚುಕಲ್ಲಿಗೆ ಕಾಲದಲ್ಲಿ ಅಮೃತ ಬಂದು ಆ ಪುಟ್ಟಿ ಎಂಜಾಗ ಬಂದಿದೆ ಅಂಚಿನ ವಿಷಯದ ಬಾಳೆ ಇಡಕ್ಕೆ ಬಾಜಿಕೊಂಡು ನಮ್ಮ ರಾಜ್ಯ ದೇವಲಕ್ಕ ದೈವ ಕ್ರಮನ್ನ ನಮ್ಮ ಮಿಚ್ಚಾವ ನಿನ್ನ ಮೂಲಕ ಆತ್ಮಕ್ಕನ್ನ ಸುಬ್ಬದ ಭಕ್ತಿ ತರೆಗಿರುವ ಪಾಪದ ಪ್ರಪಂಚಿಸೋಣ ನಾವು ಕಡಿಯುವ ಚಿಂತಾಪುರ ಅಲಿಪುರ ಅಮೂರ್ತ ಅಂಚನೆ ಧರ್ಮ ಪ್ರಕಾರವಾದ ವಿಧ ಅದು ದಿನ ಗಲಿಗೆ ರಾಜ್ಯದ ಕಲಕ ಮತ್ತು ಅಮೃತ ಕಲಕ ಇವರುಂಡ ಮೋರ ನಂಚಿನ ಗಲಿಗೆ ವಿಷತ್ತುನ್ನ ಗರುಡ ಬಾಯಿ ಬಾಡುಗೊರಲು ಅಮೃತ ಗಲಿಗೆಂದು ಬಂತಾಲ ಗೆಡ್ಡೆ ಗಲಿ ಗೆಡ್ಡೆ ಮುಟ್ಟು ನೆಚ್ಚಿ ಏರಿನ ಮಂಜಿದಿರುತ್ತೇನೆ ಮನ್ನ ಪ್ರತಿಕಾರದ ಮರ ಬಿಡುತ್ತಲ್ಲ ಸೋದರ ಪುರೋಗಟ್ಟೆ ಮತ್ತೊಲ್ಲ ಮಂಜಿರಲೆ ನಲಿಗಲ್ಲ ಮದಿ ಅವಡೇ ಆದ ದಿನ ಗಲಿಗೇಡು ಯಾನ್ ಬಂದು ಆಡಂಬರತ್ತು ಜಪಡು ಕೊಡ್ತಿನ ಪರಮಾತ್ಮನ ಧರ್ಮಮಲ್ಲ ಜಾಗೃತ ಸತ್ಯಮಲ್ಲ ನಮ್ಮಂಬೋದಿನಂಚಿನ ಎನ್ನ ಪೂರ್ವ ಹಿರಿಯಕ್ಕನ್ನ ಆಧಾರಮಲ್ಲ. ಎಡ್ಡ ಗಲಿಗೆ ಎಡ್ಡ ಮುಟ್ಟುಡು ಏರು ಗಂಟೆ ಮೇರಿ ಮನ್ನಪಧಿಕಾರದ ಮೋರೆ ತಂದ ಪೂರ್ವ ಕಟ್ಟಡ ಒಂಬ ಪೂರ್ವ ಕಟ್ಟಡ ಓ ಮಧ್ಯಸ್ಥರ ದೇಶಕ್ಕೊಂಜಿ ಭಾಷೆ ಊರುಗೊಂಜಿ ಕಟ್ಟು ಆಚಾರಣೆ ಮಲ್ಲ ನಮಗೆ ರಾಜ್ಯದ ಪುಣ್ಯರಿಟ್ಟು ಆಚಾರ ತೆರಿಚಿಂದಾಂಡ ವಿಚಾರಣೆ ಮಲ್ಲ ವಿಚಾರಣೆ ವಿಮರ್ಶೆ ಮತ್ತೊಂದು ಬೋದು ಆಚರಣೆ ಆಚರಣೆ ಮತ್ತೊಂದು ಬೋಡು అయిన ಹಿರಿಯಪ್ಪಲು ಮತ್ತೊಂಬುದಿನ ಕಟ್ಲೆ ಇಂಚ ಫಲಕಾನಿಕೆ ಸ್ವಾಮಿಗೆ ಭೂಮಿಗಾಂಧಿಗೆ ಪೂರ್ವಘಟ್ಟಲೆ ಪ್ರಕಾರ ಸ್ವಾಮಿಗೆ ತೋಜಾದ ಭೂಮಿಗೆ ಪಾಡೊಂದೆ ಪೂರ್ವಘಟ್ಟಲೆ ಓ ಏರುಂಬೆ ಬೆಂಕಕ್ಕದ ಜಾಗಲೆ ಪದ ಬಂದದೆ ಓ ಓ ಓ ಅಟ್ಲೆ ಬಲ್ತಂಗಾನೆ ಓ ಓ ಮಧ್ಯಸ್ಥರ ಇಂದು ಬಾರ ಬೆಂದಿದ ಬಲಿ ಟಾವು ಅಸ್ತುಡು ಆಯ್ದ ಇರುಂಬ ರಾಜ್ಯ ಕೂಡಿದಲ ಟಾವು ನಂಬಂಬುದಿನ ಕುಟುಂಬದ ಆನಾದಿದ ಕಟ್ಟಿಯನ್ನ ಪೂರ್ವದ ಪದ್ಧತಿ ಹಿರಿಯ ಕುಲಮ ತುಂಬೋದಿನ ಕಟ್ಟ ಸಂಪ್ರದಾಯ ರಾಜ್ಯ ಕೋಟಿ ಕನಕ ಬತ್ತಿನಂಚಿನ ದೈವ ಪಾದಂಡೆ ಗಡಿ ಕಟ್ಟ ಕಟ್ಟಿದಿಗೆ ನಂದ ತೋಜಿದಿಗೆ ನನಂದಿ ಗಡಿಗ ನನಂದಿ ನುಡಿಗ ಇವರ ಚಿತ್ತಾಂದಿಗೆ ನಂದೆ ಓ ಗ್ರಾಮದ ಕುಟುಂಬದ ಗಡಿಕ ಆಸೆ ಬಂದಲ್ಲ ಆಸೆ ಬಂದ ನನಗೆ ಗಡಿಗೆ ಗಂಡ ಕುಟುಂಬ ಹೋರಾಟ ಮಕ್ಕಳು ಅಜ್ಜನೇ ಪಾಡುನಂಚಿನ ಗಡಿಗೆ ಜೋಗದ ಕಂದ ಬತ್ತಲ ಬಂದಿರಲಿ ಎಂದನಿಗೆಲ್ಲ ಮನೆಗೆ ಕಾಡಿಗ ಕಾಡಿಗಡಿಗೆ ಜೋಗದ ಕಂದ ಬತ್ತಂದ ಅನಮಿನ ಬಿದ್ದುತ್ತಂದೆ ರಾಜ್ಯ ತುಂಬ ಪೂರ್ವ ಕಟ್ಲ ಮಂತ ಭಕ್ತರೆ ನಂಬಿಕರ್ತವರೆ ಇರಿದಾದ ದಿನಗಳಿಗೆ ಕುಟುಂಬ ಯೋಗ ಎಂಕೊಂಜಿ ಭಾಗ್ಯ ರಾಜ್ಯದ ಕಲಗೆ ಸಂಸಾರ ಕೂಡುದು ಲೆಪ್ಪನು ಮಾಯಯಾನ ಬದುಕು ಹೊಂದಿದಿಂದ ಸ್ವೀಕಾರ ಕಾಲುಡು ದೇವರದಂತರ ಸಮಾಜದ ದೇವರನಕಂತ ಸ್ಥಾಪನೆ ಮಲ್ಪಾದು ಧರ್ಮದ ಮುಟ್ಟುಡು ಮತ್ತು ಧರ್ಮ ಸಂಘ ಎಲ್ಪ ಮುಟ್ಟು ಗಿರಿಕಿಂತಾದ ಅನ್ನಪ್ಪ ಅನ್ನಪ್ಪ ಕುಮಾರ ಅನ್ನಪ್ಪ ಬಂದಿರುಳೆಂದು ಧರ್ಮ ಗುಂದೆಲ ಒತ್ತರನಾಂಡ ಬಡಕಾಯಿ ಬಾಗಿಲು ಜಪ್ಪರೆ ಬೆರಕೆ ಅಂತ ಧರ್ಮ ಗುಂದೆಲ ಬರ ಬಡಕಾಯಿ ಬಾಗಿಲು ಜಪ್ಪರೆ ಬಿಡ್ತಿದ್ವಿ ಕುಡುಮಾಪುರನು ಕಳೆದ ಧರ್ಮಸ್ಥಳ ಅಂತ ಬಂತಾದೆ ವಜ್ರಬೋಡೂರಿಯ ಮುರು ಮೂಕುತ್ತಿ ಬತ್ತ ಬಂಗಾರ ಎನ್ನವುಡೆ ಮಂಜುನಾಥ ದೇವರೆಂದು ಬಂತ ಒಂದು ದಂಡುಕೊಂಡ ಪುಂಡಿಪನ ಪೂಂಜೆ ಕರ್ತಾಲೆ ಕತ್ತಿರಿ ಮಂಜು ಶಾಸ್ತ್ರ ಕೊಟ್ಟದ ಬಲಿಗಿಲಿ ಪಲ್ಲ ಪೂಂಜೆ ಎನ್ನಕೊಂಡರು ಬೋಡು ದೇವರ ಈ ರೀತಿ ರೇಗೆ ಪಡೆದೇವರ ಸಾರಥಿ ಇಂಕು ಬೋಡು ನಮ್ಮ ಒಂದು ಪಡಲೆ ಮಂಜುನಾಥ ದೇವರ ಬದಿಲುಬುಡಿ ಜಡರತೊಂದು ಭರತಖಂಡ ಭಾರತವೃಷ್ಟಿತ ಪುಣ್ಯದ ಭೂಮಿಡು ಹೆಜ್ಜೆಗೊಂಜಿ ಬಳಿ ಎಂಕು ಮುಟ್ಟುಗೊಂಜಿ ಪುರಪು ಬೋಡು ದೇವರ ಬಂದು ಜಾಗಡು ಜಾಗ ತಾವುಡು ತಾವು ತೂಂಡು ಬತ್ತಿನ ದೈವ ಕಾಂತಾರ ಸ್ಥಳ ಜಾಗ ಬತ್ತೊಂಡೆ ಕಲ್ಲ ಪಂಜಾದ ಉದಿಯ ಉಂಡೆ ಕಾಂತಾರ ಪಂಜಗಳಿಂದ ಪಂಪ ಉಂಡೆ ಅವೇ ಪ್ರಕಾರವಾದ ನನ್ನೊಳಗೆ ಪಟ್ಟದ ಜಾಬಡಿ ಬತ್ತುಕೊಂಡೆ ಪಟ್ಟದ ಪಂಜಗಳಿಂದ ಪಂಪ ಉಂಡೆ ಕಾಪು ಕಲ್ಯಾಣ ಕೂಡುದು ಮೊಗ್ಗುಂಡೆ ಕಲ್ಯಾಣ ಪಂಜಗಳಿಂದ ಪಂಪಾದೆ ಜಾಗಡು ಜಾಗ ತೂತ ತಾವುಡು ತಾವು ತೂತ ರಾಜ್ಯವು ಬ್ರಾಹ್ಮಣು ಕಾಪುನ ಅಧಿಕಾರ ಬಡತೊಂದು ಬತ್ತಿನಂಚಿನ ಬೆಂಜಮಾನದ ದೈವದ ಧರ್ಮನು ಬತ್ತೊಂದು ನಾಲ್ಕು ಕೋಡಿ ದೇವರಿಗೆ ತರತಗ್ಗ ಒಂದು ಜಾಗದ ನಾಗದೇವರ ಕುಟುಂಬದ ಮೂಲ ನಾಗದೇವರ ಪಂಥ ಪತ್ತೊಂದು ಪೂರ್ವ ಹಿರಿಯಕನ ಧರ್ಮ ಪತ್ತೊಂದು ಒಂದೊಂದು ಕುಟುಂಬದ ತನುಮದ್ಯುಡು ಪೂರ್ವ ಹಿರಿಯಕನ ಕಾಲುಡು ಒಂಜಿಗಿಂಡ ನೀರು ಗೊಂಜಿಕಲು ಪೂಕಾಸೆ ಪಡೆದು ಕುಟುಂಬನ ಕಾತು ಕರ್ತಾ ಬಂದ ಎಡತನದ ಭಾಷೆ ಕೊಟ್ಟು ಪುಣ್ಯಾಪೂರ್ಣ ರಕ್ತ ದೈವ ಅನಾದಿ ಕಾಲುಡು ಈ ಕಾಲ ಮುಟ್ಟೋಗಲು ಆಗಮೋಗ ಹೋಮನೇಮ ಪಂಚಪರ್ವ ಸಂಸಾರ ಭಕ್ತಿರು ಕೊಡೊಂದು ಬರ್ತೀರಿ ಶಕ್ತಿ ಮಾಯಾಮೂರ್ತಿ ವಿಚಾರ ಮತ್ತೊಂದು ಬೈದ ಈ ಕಾಲುಡುದಾನೆ ಯೋಗ ಬತ್ತಲು ಸಂಸಾರವು ಭಾಗ್ಯ ಕೂಡುದು ಬತ್ತಲು ರಾಜ್ಯದ ಕಾಲಕ್ಕೆ ಹೋದ ಹಿರಿಯಕಲು ಮತ್ತು ಮೊದಲ ಕತ್ಲೆಗೆ ಲೋಪಂದ ಬರೆ ಬಲ್ಲಿ ಜಾಗ ಜಾಗ ಸ್ಥಾನಮಾನವು ಗಂಧ ಪಿಂಗಾರ ಜಾಗದ ಕಾಣಿಕೆ ತಂದೈತಾವರ ಉಂಡ ಕುಟುಂಬಡು ಹತ್ತಿರು ಪತ್ತೆರಡು ಎಡಬಲತ್ತದು ಗಂಧ ಪಿಂಗಾರ ಅವರಂಡ ಕಟ್ಲೆ ಮಲ್ತಂಗನೆ ಒರ್ವರೊಡೊಂಜಿ ರೂಪಡ ಬರ್ತದಂತ ಇಲ್ಲ ಕಾತಲ್ಲಿ ನನ್ನಾದ ಬರ್ಪನಂಚಿನ ಶಕ್ತಿಲು ಉಲ್ಲೆ ರಾಮದೇವರಿಗೆ ತರತಕ್ಕಾದ ಕೊಂಡುಬೂತರಡ ಪ್ರಾರ್ಥನೆ ಇನಿತಾದಿನೊಡು ನಿಗಲಿನ ಮುಕ್ಕಾಲು ಮೂಜಿಗಳಿಗೆ ಆವೇಶ ಬರ್ಪಾಡು ಮನವರಿಕೆ ಮಂದಿರು ಅಂಚಿನಟಾತ್ರ ದೀನ ದಿನಟವಾಡು ಬೆಳಗಾಂಚಿ ನಂದಲಡಾವಡು ದೀತಿರಂತಿನ ಸುತ್ತಿಗೆಡವಾಡು ಮುಲ್ತಿನ ಸಿಂಗಾರಡಾವಡು ಕೊಡತಿ ಬೊಂಡ ಮರತಿ ಬಸರ್ನೆ ಬರೈ ಮಂಡಲ ವೈತಿ ಹೋಮ ಕೊರ್ಪಿಂಚಿತ್ರ ಮೂಜಿ ತಕ್ಕನ ಔಷಧಿಯನ್ನು ಮಂತಿ ಸುದ್ದಿ ಜಲಕ ಮಂಡಲಡು ವಾವಂಜಿ ತರದ ಹೆಚ್ಚು ಕಮ್ಮಿ ಕುಂದು ಕೋರೆತ್ತದಲ್ಲ ಸ್ವಾಮಿ ಅಪ್ಪನ ಅನುಗ್ರಹ ಮಂತೊಂದು ಕಡಪರಾಜకు ಪಾಡೊಲ್ಲಿ ತಪ್ಪುನು ಒಪ್ಪು ಮಲ್ಪಲೆ ಪಾಪನು ಪಾವನ ಮಲ್ತು ವಿಷನು ಗರುಡ ಬಾಯಿಗೆ ಪಾರ್ದು ಅಮೂರ್ತ ಪನ್ಪಿನ ಗಲಿಗೆಡು ಕಟ್ಟಿ ನೇಮೋಡು ಬತ್ತು ನಮ್ಮನ್ ಬತ್ತನ ಸಂಸಾರಕ್ಕೆ ಸತ್ಯದ ನೋಡಿ ಸಾಯದ ಗಂಧನ ಗುರುಡು. ಅರ್ಧ ನೀರು ಬೋದು ಕಟ್ಕೊಡಿ ಅದು ಸೊನ್ನೆ ದಾದಲ್ಲ ಕರೆಂಟ್ ದಾದ ದಂಟನ್ನ ಜೋಲಿ ಬರ್ತದೆ ತಿರುಪತಿನ ಕೆಲವು ತೂತ ತಾಯಿ ಅದ ಇದ್ರ ತಿರುಪತಿನ ಗೊತ್ತು ಪೂಜೆ ತಿರುಪತಿನ ಕೆಲವು ತೂತೆ ಪರ ಮೊಗಲ್ ಮತ ಅಂಚಿನ ಮತ ಭಾರಿ ಗೊತ್ತು ಉಳ್ಳೆ ತೆರುಗಿನಾಗಲೇ ಮನಿಪಿಜೇರು ಅಂದು ತೆರುಗಿನಾಗಲೇ ಎಲ್ಲ ಮನಿಪಿಜೇರು ಮೇರ್ನ ತಿರುಪತಿನ ಪೂರ ತಿರುಪತಿ ಬಗ್ಗು ತೂತಂದಿಲ್ಲ ಅವನ ಉಂಟವನಟ್ಟೆ ಅದ. ಕೋಡ ಗುತ್ತಿನಾರ ಮಧ್ಯಸ್ಥರ ಇಡೀ ನಮ್ಮ ಮೋದನ ಕುಲಕೋಟಿ ಕುಟುಂಬದ ಹಿಡಿದಾದಿನ ಕಡೆಗಡೆ ಗ್ರಾಮದ ವ್ಯಂಜಮಾನ ಸತ್ಯದ ಮಾಗನ ಮತ್ತು ಮಾಲಿಂಗೇಶ್ವರ ದೇವರ ಧರ್ಮ ಜಾಗರ ನಾಗದೇವರ ಇಷ್ಟೊಂದು ಕುಟುಂಬದ ಮೂಲ ನಾಗದೇವರ ಬಂತು ಭಕ್ತಿಗೆ ಕಿಂಚಿತರು ಕೊರನೆ ಸೇವೆಯನ್ನು ಪರ್ವತ ರೂಪದ ಸ್ವೀಕಾರ ಮಾಡ್ಕೊಂಡ ಒಂಜಿಗಿಂತ ಬೇರೆ ಸ್ವೀಕಾರ ಒಂಜಿಗಿಂತ ಬೇರೆ ಸ್ವೀಕಾರ. ಸುನ್ನಜ್ಜ ಸುನ್ನ ಕೇಳ್ತೀನಿ ಅನ್ನದ ಜಪ್ಪ ಅಮ್ಮ ಸರ್ ಅದ ಹಾ ಈ ಕೋಲದ ಮತ್ತೆ ಬಿರ್ತಿಡು ಸುನ್ನಗೆ ಬರ ಗುರ್ತದೆ. ಗ್ರಾಮದೇವರಿಗೆ ಗ್ರಾಮದೇವರಿಗೆ ತಡತಗ್ಗಾದು ಕುಲ ಕುಟುಂಬನೇ ನಮ್ಮನ್ನು ಬತ್ರ ಚಿತ್ತನ ಸರ್ವಶಕ್ತಿಯನ್ನು ಆಧಾರನ ಬತ್ತೊಂದು ಅಪ್ಪೆ ಕೊರತಿನ ಕೊಡಿಯಟ್ಟು ಬರ್ತಿದ ಪ್ರಾರ್ಥನೆ. ಸ್ವಾಮಿ ಅಪ್ಪೆ ಕೊರತಿ ಹಲವಾರು ಕಡೆಟ್ಟು ಕೆಲವಾರು ಪುಂಚೋಲಿನ ನಿರ್ಮಿತ ಮಲ್ತೊಂದು ನಾಲ್ಕು ಹೋಬಲ್ಲಿಡು ಪತ್ನೆಡ್ಮ ಮಾಗನೆ ಸಕಲ ರಾಜ್ಯ ಭೂಮಂಡಲಗೆ ಜಪ್ಪುನಗ ಉನ್ನೊಂಜಿ ಮಲ್ಲ ರಾಜ್ಯ ಮದಿಪುಲ್ಲ ಸೀಮೆ ದಿಂಜಿಲ್ಲ ಗ್ರಾಮ ಉನ್ನೊಂಜಿ ಕುಲಕೋಟಿ ಕುಟುಂಬದ ತನು ಮತ್ತು ವಾರಾಣಿಕಾಲುಡು ದೀತನ ದೃಷ್ಟಿ ಊರ್ದನ ಉಂಗುಸ್ತ ಅರದನ ಹೆಡೆ ಪನರಿಂಕ್ಲೆ ಅಸಾಧ್ಯವಾದುಂಡು. ಇನಿತಾತಿರೊಟ್ಟಿನ ರಾಜ್ಯಾಸ್ಥಾನ ಲೆಪ್ಪದ ಒರ್ಪೊತ್ತ ಮೆಚ್ಚಿ ಕಾಲು ಗಲಿಗೆದ ಸೇವೆ ಕೊರಡು ಬಂತನ ತೀರ್ಮಾನ ಮಂದಿರು ಅಮೂರ್ತ ಇನಿಕಾನಗ ಕೆಪ್ಪೈರು ಸ್ಥಾನದ ಬಾಕಿಲು ಪೊತ್ತೈರು ನಂದಾದೀಪ ಜಪುಡ್ದರು ಭಂಡಾರ ದೀಯರು ಸುತ್ತಿಗೆ ಬರೈ ಮಂಡಾಲ ಬಂತಿನಂಚಿತ್ರ ಹೋಮ ಒಯ್ಪೈರು ಕೊಡಿ ಪಾಡಿಯರು ಗಜಾಕಂಬ ಮಲ್ಪೈರು ಕುಟ್ಟಿ ಮತ್ತರ್ನ ಗೋಪಾದಿರು ಗಗ್ಗರ ಕಟ್ಟದಿರ್ಕೊಲ ಕಟ್ಟಾಯ್ಕೊಲಡು ಅನೇಕ ತರತ ಹೆಚ್ಚು ಕಡಿಮೆ ಏರುಪೇರು ಕುಂದುಕೋರೆ ಆಯನ್ಯಾಯ ಪೊತ್ತು ವಿಷ ಅಮೃತ ಪನಪನ ಇಪ್ಪರಯಾವು ವಿಷತ್ನ ಗರುಡಬಾಯಿಗೆ ಪಾಡ್ಲ ಗ್ರಾಮದೇವಿರ ನೆನವರಿಕೆ ಮಂತೋಲ್ನ ಜಪುಡ್ದು ಕೊಡ್ನೇನ್ ಚಿತ್ರ ದೇವರನ ಪಾದಬತ್ತಲ್ನ ಅಯ್ಯರ ಕಾರ್ಣಿಕರನ್ನು ಒಂದಾನೆ ಮಲ್ಪುಲ ವಜ್ರದ ಮೆತ್ತು ವಶಾಯನಂಚಿನ ನಾಗಬಿರ್ಮೇಪ ಚಿತ್ತರು ಜರಿಪೊಂದು ಜಾಗದ ಪರಿವಾರ ಶಕ್ತಿಯನ್ನು ಅನ್ನು ಮತ್ತೊಂದು ಮಿತ್ತು ಸ್ವಾಮಿ ಲೋಕನ ಸತ್ಯನೇ ಸ್ವಾಮಿ ಲೋಕನೆ ಪುಡ್ಲ ತಿತ್ತು ಭೂಮಂಡಲ ಜಪ್ಪಲ ಕುಟ್ಟಿಮತ್ತನೆಡವಲ್ಲ ಕುಟ್ಟಿಮತ್ತನೆನ್ ಬುಡ್ಲ ಗೋಪೈನ ಗಗ್ಗರಡು ಕಟ್ಟೈನ ಕೋಲುಡು ಎಂಕಲ್ಲಕ್ಕೆತ್ತನ ಅಪ್ಪೆ ಪೆದ್ದಿ ಬಾಲೆ ಮಿತ್ತು ಪದಿನಾಜಿ ಕಲೆ ಪರಿಪೂರ್ಣವಾದ ಬರಡು ಬಂದದ್ದು. ಭಕ್ತರ ರಕ್ಷಣವಾದ ಧರ್ಮ ಲಯ ಧರ್ಮ ನೀತಿವಾನವರ ಪರಿಶ್ರಮ ಶ್ರೀ ಕನ್ನಡ ಜಿಲ್ಲೆಯ 4 ಹಲವಾರು ಜಾತಿಗಳು ಕೆಲವಾರು ಪುಂಟರು ಹಲವಾರು ಮನೆ ಮಕ್ಕಳು ತಾವು ತಾವು ಜಾಗೆ ಜಾಗೆ ಈ ರಾಜ್ಯಕ್ಕೆ ವೈದ್ಯಸೇನೆ ಈ ಪುಣ್ಯತ್ಮನ್ನು ಈ ಕುಟುಂಬ ಸುತ್ತಮುತ್ತ ಯಾವ ಶತಮಾನಗಳು ಎಂಚ ಬದ್ದು ಬದ್ಧತನ ಮಾನವ ಮತ್ತು ಅಗುನೇ ಕುಟುಂಬ ಈ ಮಾಯ ಉನ್ಯಮನ್ನು ರಾಣಿ ಅಂತಾದ ಉತ್ಪತ್ತನಕ್ಕೆ ಗಾವಿನ ಸೇವೆ ಶ್ರೀರಂಗ ನೇಮಗೊಬ್ಬ ಈ ಕುಟುಂಬ ಜೊತೆಗಿದ್ದಾರೆ. ಅನೇಕ ವಿಷಾದೋಷ ವಿಷಾಮೃತ ಯಜ್ಞಗಳಿಗೆ ಪಾಪ ದಶದೋಷಗಳು ಬಾಧಿಸುವಾಗ ಕಾಶಿರಾಮೇಶ್ವರ ಪುಣ್ಯಕ್ಷೇತ್ರ ಆದಿಶಕ್ತಿ ನಡಿಗೆ ಬರಲಿ, ಅಮೃತವನ್ನು ಸಂತ ಸರಣಿ ಬರಲಿ, ಕಠಿಣ ಪರಿಪೂರ್ಣ ಪದ್ಮಾದಿಗಳ ಆವೇಶ ದಕ್ಷಿಣ ಮಿತಾಬಿ. ನಂಬಿ ಸಂಸಾರ ನಮ್ಮನ್ನು ಕುಟುಂಬ ಅತ್ತಾಯದೊಕ್ಕಳು ಮೆಗ್ಗಿ ಬೆಲೆ ತೆಗತಂಗಡಿ ತಮ್ಮಡತ್ತನ್ನು ಅನುಕೂಲವನ್ನು ರೂಪಿಸಲಿ ನಮ್ಮಿನ ಸಂಸಾರ ಗೊತ್ತಿನಾರೆ ಮಧ್ಯಸ್ಥರೇ ನಮ್ಮಿನ ಸಂಸಾರ ಧರ್ಮದ ಮಣ್ಣು ಪುಣ್ಯತ್ತಿನ ಥರ ಸ್ವಾಮಿಯ ಧರ್ಮ ಭೂಮಿತ್ತಿನ ಆಧಾರ ರಾಜವರ ಮಂತನ್ಮತ್ತಿನ ಮಾದನ ಪತ್ತಿನ ಮಾಯ ಮತ್ತದ ಕಲಮಲ್ಲೆ ನಾಗರ ಮೇಲೆ ಸಿತ್ತಮಲ್ಲೆ ಒರಿಪಡ ಮಣ್ಣಿನ ಧರ್ಮ ಮೂವರು ಮತ್ತಿನ ಸಿತ್ತ ಬಡ ಕುಟುಂಬ ತನ್ಮತ್ತಿನ ಮಾಯ ಮತ್ತದ ಕಲೆಮಲ್ಲೆತ್ತಿ ಧರ್ಮತ್ತಿನ ಮಣ್ಣೆ ಪುಣ್ಯತ್ತಿನ ಜಾಗಡೆ ಎಲ್ಲ ಬಡ ಕುಟುಂಬ ಧರ್ಮത്തിന് ಕೊಟ್ಟರು ಆ ಗಲ್ಗಡೆ ಕುಟುಂಬದ ಮಕ್ಕಳು ಮನಮೆತ್ತಂದು ಮುಖರಾಣಿ ಮೊದಲು ಈ ಮಣ್ಣು ಗಲಿಗೆ ಸಂತ ನೆಲೆ ಬಂದ ಸ್ವಾಮಿಗಳ ಮನಗಳ ಮಾಗಣಪತಿ ಉರಿಪರಮಾಂದಗಳ ಮೂವರು ವೈದ್ಯಲಿಂಕನ ಮಾತ್ರ ಗೋಚಾರ ಭಾಗ್ಯತ್ವ ಅಪರಾಧ ಬರ್ತನಲ್ಲ ಎದಿತ್ತ ದೈವ ಯಾನವೇ ಇಂತೆಲ್ಲ ದಾನ ದೈವ ದಯದೇವಿ ಸಂಸಾರ ಭಾಗ್ಯ ಬತ್ತೀನಿ ಹೊತ್ತು ಕುಟುಂಬದ ಬರಲು ಯಾನ ಎನ್ನ ಸಂಸಾರ ಹೊತ್ತು ದೇವರು ಮಾಗನ ಪತ್ತಿರು ಕೊಂಡು ಬರ್ತೀರಿ ಈ ಮಣ್ಣನ್ನು ಬಡಬಮ್ಮ ಸನ್ನದ್ದರು ಕುಟುಂಬದ ಸೇವನೆ ಆಗಿದ್ದಾರೆ ಅಂತ ನೇರಕ್ಕೆ ಬರಭಕ್ತಿ ಅಲೇದನ ಸೇವನೆ ಸಣ್ಣ ಭಕ್ತಮಲ ಬಂದು ಬರ್ತಿರ್ಲಲ್ಲ ಸರ್ವಶಕ್ತಿಯು ತಾನುಳ್ಳ ಮನೆ ಎದಮುಖ ವಾಸಿನ ಹೊರ ಬರ್ತಿದ್ದಲ್ಲ ಈ ಕೊತ್ತು ಜೋಗದ ಪತ್ರ ಮಾದಪ್ಪ ಗರು ಮತ್ತು ಗರಿಗಳ ಬಲೆ ಹೊರತು ಬಂದ ಪೂರ್ವ ಮತ್ತು ಬೈದೆ ಜಗತ್ತಿಗೆ ಬೈದೆ ಎನ್ನ ಬಡಗುಡುಮ ಸಣ್ಣ ಚುಗುರು ಬುಳ್ಳಿನ ಬಲ್ಪಾತೆ ಬಂಗಾಡಿ ಕೆಂಪಾದ ತಾನು ಬರ್ತದೆ ದೈವಸ್ಥಾನ ರಾಜಸ್ಥಾನ ಮತ್ತು ರಾಜ್ಯದ ಹುಣ್ಣಾಣ ಹುಟ್ಟು ಗೊತ್ತಿದ್ದಾರೆ ಪಣದ ಸಂಸಾರ ಕನ್ನಡದುಂಡು ಪಣದ ಚರ್ಚಿಗದುಂಡು ರಾಜ್ಯಗಳ ದೈವಗಳ ಮುಂಕುದ ಮುತ್ತೇಸನ ಸೈತ್ಯ ಬಂದದಾಗಿ ಗುಪ್ತದ ರೋಮ ಒಕ್ಕೂರರುವ ಯಾಕ ಭಕ್ತಿಗಳ ಸಂಸಾರ ಗಂಟದ ಬರೆಯಲಿ ಚಂದ್ರ ಬರೆಮುತ್ತ ಬಲ್ಲ ಜಗತ್ತಿಗೆ ಅಲ್ಪಾತಾಗಿ ಉತ್ತಮನ ಕುಲ ಬ್ರಹ್ಮಕುಲ ದೇವನಿತ್ಯ ಬಂದ ಮಂದಿನ ಮರ ಸಂಸಾರ ಮತ್ತು ಪ್ರೀತಿ ಎಲ್ಲಮಿತ್ತ ಕೃಷ್ಣ ಮಾನವೇ ಈ ಒಂದು ದೇವರ ಬ್ರಹ್ಮಕ್ಕಳು ಬ್ರಹ್ಮತ್ವ ಸಹೋದರರಿಂದ ನಾಲ್ಕು ತಾಕಿನ ಕಳ್ಳೋರಿ ಕಮ್ಮ ಕಡಲ ಕಮ್ಮ ಪಟ್ಟಂಚಿನ ವಜ್ರದ ಹೊರಳೆ ಅಕ್ಕಲ ಮಣ್ಣಲ್ಲಿ ಎಪ್ಪುದು ಯಾಕೆ ನಾಲ್ಕು ತುತ್ತದ ಬದಲಿದೆ ಹೆಚ್ಚಿಗೆ ಹೆಸರೇ ನಾಲ್ಕು ಸಹೋದರರಿಂದ ಪಕ್ಕ ಬರೆದ ಮೈಲಿ ಮುಳಿ ಸುಧರ ಮೇಲೆ ಬಗಾಸನ್ನು ಎತ್ತುಕೊಂಡ ಹಾಡಿಗೆ ಈ ಮಣ್ಣಿನ ತಿರುತಾ ಬೆಳಕೆ ಮೂಳೆ ಬೆಟ್ಟ ನಾಲ್ಕು ದಿನಕ್ಕೆ ಕಣ್ಮತ್ತ ಸಂಸಾರ ನಮ್ಮನ್ನು ಮತ್ತು ಸಂಸಾರ ಎತ್ತುಕೊಂಡ ಹಾಡಿಗೆ ನಮ್ಮಿನ ಕುಟುಂಬ ನಮ್ಮೊಂದು ಸಂಸಾರ ಎಂಟ ಬುದ್ಧಿ ಎತ್ತುಕೊಂಡು ನಾನು ಗುರುಕುಲದ ಭಾಷೆಗೆ ಯಾರು ನಮ್ಮ ಸಂಸಾರ ಗೊತ್ತಿನಾರೆ ಕಲಿಗೆ ಅದರಂತೆ ನನ್ನ ಕುಟುಂಬದ ಭಕ್ತಿ ಮನೆ ಮೆಚ್ಚೋದು ನನ್ನ ಅಕ್ಕಡ ಮಣ್ಣು ಗತಿಯಾದ ಭಕ್ತಿನಲ್ಲ ದಾನ್ನ ಇಲ್ಲೇ ಕಟ್ತೇವೆ ಈ ಮನೆಯ ಕಂತು ನಮ್ಮನ್ನು ಭಕ್ತಿ ಇದ್ದಲ್ಲ ತಿಂಗಳದೆಲ್ಲ ಕಟ್ಲೇನೆ ಒಂದು ವರ್ಷ ಒಂದು ದಿನಮಟ್ಟ ನಡೆದಿಲ್ಲ ಇನ್ನೆಲ್ಲ ತಿರವಾರ ಸ್ವಲ್ಪ ಹುಡುಗ ಹನುಮಂತನಿಗೆ ಭಾಗ್ಯ ಬರ್ತಬಹುದು ಕುಟುಂಬದ ಕೊರತು ಕೊಡ್ತಂತ ದೇವರು ಕೊಯ್ಯಿರಿ ಈ ಮಾಡಿ ಉಣ್ಣವನು ಮತ್ತು ಗಲಿಗೆರ ಸತ್ಯ ಕೊರತು ಉಣ್ಣವನು ಬತ್ತಲು ಅನಾಥಗಳ ಕಟ್ಟನ ಬತ್ತಲು ಪೂರಕಲ್ದ ಪದ್ಧತಿ ಮುಡಿದ ಊರಿನ ಲೆಕ್ಕದ ಲೆಪ್ಪದ ಮೇಲೆ ಕುಂದು ಕೊರ ಕೇಳಿ ಮನ ಬೈದಿ ಮನ ಮೆತ್ತಿಗೆ ಬಂದ ಭದ್ರತ ಮಾಡ ಒದಗದ ಲೆಕ್ಕದ ಮೇಲೆ ಗೊತ್ತಿದ್ದಾರೆ ಧರ್ಮ ಬರುತ್ತಿದ್ದಾರೆ ಗೊತ್ತಿದ್ದಾರೆ ಕೊಂಡಾದ ಮತ್ತು ನೀವು ಗೊತ್ತು ಕೊರ ಹೋಗ್ತಾರೆ ಸತ್ಯ ಕೊರತೆ ಯಾವಾಗ ಮಣ್ಣ ಯಾವಾಗ ಜೀವನ ವಾ ಪುಟ್ಟರು ವಾ ಗಲಿಗೆರೆ ಈ ಕುಟುಂಬದ ಮೇಲೆ ಮತ್ತು ಮೈದ ಲೆಕ್ಕ ಸೆಕೆಂಡ್ ದಿಕ್ಕಂದು ತೂತಿನ ಕಣ್ಣಕ್ಕೆ ಚೆಂದಿನಗಳ ಕೆಡಿಯತ್ತೆ ನಾನು ಎప్పుడు ಆರ್ಗನ ಮಕ್ಕಳು ಮತ್ತೆ ಈ ಪುಟ್ಟು ಕುಟುಂಬ ನನ್ನ ಜೀವನ ಮಧ್ಯದಲ್ಲ ಏಮಂಡು ಊರುಂಡಿ ಬಾಣ ಮತ್ತು ಸಂಸಾರ ಬಂಡಾರ ಮತ್ತು ಈ ಪುಟ್ಟು ವೈ ಬಣ್ಣ ಮತ್ತು ಮತ್ತೆ ಉಂಡಾದ ಮತ್ತೆ ಪುಟ್ಟು ಉಂಡಾದ ಮತ್ತೆ ಪುಟ್ಟು ஒரு லட்சம் லட்சம் பண்ண கூட வர புத்தியா மன வர விடடா ஒரு லட்சணவன் நம்பு லெப்பன போண்டவன் நம்பி ಸತ್ಯನಮ್ಮಿನ ಸಂಸಾರನ ಸರ್ವರಲ್ಲಿ ನಿತ್ಯ ಮುಡಿದಿನ ಮನೆಗೆ ಯಾಕೆ ಕೊಂಡಾರಲ್ಲ ಅಮೃತನ ಹುಟ್ಟಲ ರಾಜ್ಯನು ಕೂಡ ಮಾದನೆ ಮತ್ವಾಡ ಕಟ್ಟನೆ ಕಳಿಪಾಡ ಕುಟುಂಬನ ಬರಲ್ಲ ಕಣ್ಣ ಭಾಷೆಯನ್ನು ಕಣ್ಣೆತ್ತದೆ ಮಾದನ ಪತ್ತನ ಪಾದವತ್ತಿ ಇಚ್ಛಾವಟ್ಟಾರ ಕೊಟ್ಟು ಬರಲವನ ಬರ ಭಾಷೆ ಇಷ್ಟೇ ದೇವರು ಬಿಡೆಯರಿ ಅವರ ಧರ್ಮನ ಮತ್ತೆ ಆಲ್ ನಲ್ಪ ಇಟ್ಟಿರುವ ಪಾದಿ ಸತ್ಯ ನೇರಣಿಗೆ ಈಗ ಕುಟುಂಬ ಬಾಲ್ಮನ್ನ ಪುಣ್ಯವಿದ್ವ ಸಂತ ಸಂತನ ಬಿರುಬಲಿ ಆಯ್ದುವಂತೆ ಆ ಇನ್ನೇ ಒಂದು ಸರ್ವ ಅಯಲಪ್ಪು ಸರ್ವಜ್ಞಾನ ಗಣಪತಿಗೆ ರಾಜ್ಯ ఉన్నది ಸತ್ಯ ಆಗಿದೆ ಅವ ಧರ್ಮಸ್ಥವತಿ ಪುಟ್ಟು ಅಸ್ತಮಾನಿಗೆ ಉತ್ತಿನ ಪಟ್ಟು ನಿಗ್ಲೇನ ಕಾಲಿಗೆ ಪೂಜಿ ಜ್ಞಾನಾದ ಕಾಲಿಗೆ ಪೂಜಿ ಗೊತ್ತಿನಾರೆ ಕಲಿಯುಗ ಉಂಟು ಚಂದ್ರಗಿರಿ ಶಾಂತತೆ ಅವರ ಜಾದು ನಾನು ಬಿಟ್ಟು ಹರಕೆ ಕೊಡ ಬರ ಚಂದ್ರಗಿರಿ ಶಾಂತಪದ ಜಾದು ಮತ್ತೆ ಬಂಗಾರನ ಮಾಲೆ ಬೆಲ್ಲ ಬಿಟ್ಟು ಆ ಮತ್ತು ಮಧ್ಯಾಹ್ನ ಮಹಾಪೂಜೆ ಕಟ್ಟಿನ ಬ್ರಹ್ಮತ್ತ ಬಾಕಿನ ಬರ್ದು ದೇವಸ್ಥಾನದ ದೇವರ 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 ಬಾಕಿನ ಬರಲಿ ಆ ಪುಟ್ಟು ಇದ್ದರು ಮತ್ತೆ ಆ ಪುಟ್ಟು ಸಕ್ಕದ ಮಗಳ ನನ್ನ ದೇವರ ಗರ್ಭಗುಂಡದ ಬಾಕಿ ಜತ್ತಬರೋಡು ತೆಗೆದಂಗದ ನಂದನ ಪುತ್ತೋಡು ಗಂಟನ ಸೊರಗರು ನನ್ನ ರಾಶಿಯೇ ದೇವರ ಆ ಪುಟ್ಟು ಬಾರಿ ಬಾಕಿ ಚತ್ರ ಬರ್ತೀನಿ ಪುಟ್ಟ ಚಕ್ಕ ನಂದನ ಪುತ್ತದ ಬರ್ತೀನಿ ದೇವರ ಪೂಜೆ ಅದು ಬರ್ತನದ ಬ್ರಹ್ಮತ್ತ ಬರ್ತಿರು ದಾನ ಸ್ವತಮಾಯ ಭಂಡೇರಿ ಆ ಪುಟ್ಟದ ಬಂದೆ ಯೋಗದ ಮನೆ ಇವನು ಮನ್ನದ ಕೈತು ಮತ್ತು ಬ್ರಹ್ಮತ್ವ ಬರ್ತೀರಿ ಅರೆ ಮಾಯನು ಮತ್ತೆ ಚಂದ್ರಗಿರಿ ಸಂತ ಬೇಡ ಪಾದ ಬತ್ತೆ ಯೋಗನು ಮಾಯకు ಸೇರ್ತು ಹಲವಾರು ಜಾಗರು ಕೆಲವರು ಬರಬರು ಮಲ್ಕೊಂಡು ಬತ್ತೆ ಪುಟ್ಟದ ಚವಳಿ ಬತ್ತೆ ಪುಟ್ಟದ ಚವಟ್ಟು ಮಾಟ ಮುಗಿದು ಸೋಜಿ ಬರ್ತದೆ ಆ ಪುಟ್ಟರು ಮಾಟ ದಪ್ಪದ ಏನು ಮನಗ ತಿರುಕಾರಾಜೋಡು ಆ ಪುಟ್ಟರು ಮಲಯಾಳ ವಲ್ಯ ನೆಪವನ್ನು ಬರ್ತೀರಿ ಆ ಪುಟ್ಟರು ಮಾಟ ಕಳೆಬಿಟ್ಟು ನಾನೇ ಓದಿದ್ದು ಅವರಿಗೆ ಅನ್ನಗ ಆ ಪುಟ್ಟರು ಬಂದೇರಿ ಅನ್ನ ಬಂಗಾರವರು ಬಂಜಿನ ಬಾಳೆ ಬಂಜಿನ ಬಾಳೆ ಕೊಡು ಬಂದ ಬರಭಾಷೆ ಬಂದೇರಿ ಆ ಪುಟ್ಟರು ಬಂಜಿನ ಬಾಳೆ ಅಂತ ಕೊಡು ಬಂದಾಗ ಎನ್ನ ಸಂಸಾರ ಕನ್ನಡ ಕಡೆ ಬಂಜಿನ ಬರ್ತೀನಿ ಆ ಪುಟ್ಟರು ಬಂದೇರಿ ಬಂಜಿನ ಬಾಳೆ ಬಂದ ಸಿಂಗರ ಆಂಗ್ ತಂದದ್ದು ಸಿಂಗರೊಂದು ಕೊಡು ಅದರ ಕೊರಡು ಬಂದ ಬರಭಾಷೆ ಬಂದೇರಿ ಅಲ್ಲ ಬಂಗಾರ ಬಂದಾಗ ಮಂಡಲದ ಹುಲ್ಲು ಬಂತು ಹುಲ್ಲು ಬಣ್ಣ ಭರವಸೆ ಬಂದಿರಿ ಆ ಮಾತ ಕಲೆಯಿರಿ ಮಾತ ಕಲೆಗೆ ಆ ಪುಟ್ಟಕ್ಕೆ ಆ ಪುಟ್ಟರು ಬರ್ತದೆ ಸೂನಕ ತೊಗಿದಂತೆ ಒಯ್ಪುರ ಸೀಮೆ ಕಡೆ ತೂಕೊಂಡು ಬಂದೆ ಆ ಪುಟ್ಟು ನಿರ್ಬಂಧ ಬರುತ್ತೆ ಬತ್ತೆ ಆ ಪುಟ್ಟರು ಅರ್ಜುನ ಗಂಗಾರ ಅರ್ಜುನ ಕರಿಯುಂಡ ಕೇಂದೆ ಅರ್ಜುನ ನೀರುಂಡ ಕೇಂದೆ ಆ ತಿಮ್ಮಬಂತ ಬರ್ತೇಳಿ ಸೌಂಡ್ ಕರಗಡೆ ಬತ್ತು ಬೈತಿ ಆ ಪುಟ್ಟು ತಿಮ್ಮಬಂತ ಬರ್ತೇಳಿ ಜೋಗನ ಬಿಡ್ದು ಮಾಯನ ಬರ್ಕೊಂಡು ಮತ್ತೆ ತಿಮ್ಮಬಂತ ಬರ್ತೇಳಿ ತಿಮ್ಮಬಂತ ಬರ್ತೇಳಿ ಕೊಡ್ಕೊಂಡು ಬರ್ತದೆ ಮತ್ತೆ ಆ ಪುಟ್ಟು ತಪ್ಪುಗೂ ಅಂತಿಮ ಸುಲ್ತಾವಂತಿನ ಭರವಸೆ ಆ ಪುಟ್ಟರು ಬಂದ ಬತ್ತೆ ಆ ರಾಜ್ಯದ ಕಟ್ಟಿ ದಿಕ್ಕದ ಚನಾಧಿಪನ ಪೂರ್ವಪಣ್ಣ ಮಹಾರಾಜರಿಗೆ ಅವ ಧರ್ಮಚೌಟಿ ಪುತ್ತೂರು ಚಂದ್ರಗಿರಿ ಸಾತಗಿರಿ ಸಂಜೆ ಕೈಗಾರಿಕೆ ಕೈಗಾರಿಕೆ ಹತ್ರ ಅಗ್ಗಿ ದಪ್ಪ ಅಗ್ಗಿ ಸುತ್ತಮಂದ ಗಾತ್ರ ಕುಟುಂಬ ಬಂದ ಉನ್ನತ ಭೂಮಿಯ ಒಕ್ಕಾಡುವ ಗೊತ್ತುವೆನ್ನ ಕರ್ತವ್ಯ ಕತ್ತಿ ಜಾಗಡ ಸ್ವಾಮಿಗಳ ಮನೆಯ ಮಾತ್ರ ಗೋಚಾರ ಭಕ್ತರು ಮಕ್ಕಳ ಮತ್ತು ಹೇಗೆ ಯಾರೇ ಓಟಮುಟ್ಟ ದೇವರಲ್ಲಿ ನೀವು ಮಕ್ಕಳ ಗೊತ್ತಿಲ್ಲ ಆಮೂಲ್ಯ ಒಂದು ಎಡಮುಟ್ಟ ಬರ್ತೀನಿ ದೇವರ ಮಾತ ಬರ್ತಾನೆ ಕುಟುಂಬ ಕುಟುಂಬ ಕೈಗದ ಮಾಡಿ ಅನ್ನ ಕುಟುಂಬ ಮತ್ತೆ ನನ್ನ ಬಡ ಕುಟುಂಬ ಅಪ್ಪನ ಕಲೆ ಹತ್ತಿರ ತಮ್ಮಲ್ಲಕ್ಕ ಶಕ್ತಿನ ಗುರುಂತು ಓಡು ಆ ಗುರುಂದನ್ನ ಕಂಡು ಬಂದ ಪಾಪವನ್ನು ಪರಿಹಾರ ಮಾಡಿ ಕೊಡುವಿರಿ. ಧರ್ಮ ಕಶ್ಯಪರು ಕರ್ಮದ ಗಟ್ಟೇರಿ ಎಗಲೇ ಬೈದ ಕಷ್ಟತ್ರ ಮಾಡು ಮತ್ತೊಂದು ಎಲ್ಲ ಸಂಸಾರ ಬ್ರಹ್ಮತ್ವ ಶುದ್ಧ ಮಾಡಬೇಕು. ಅಮೃತ ಗಲಿಗೆಡೆ ಸಾವಿರವರನ್ನು ಗುಲ್ಲಿ ಬಂಗಾರ ಕಂಚಿಕರ ಮತ್ತು ಕುಂಡದ ಬರ್ಪಲ ಗಿಣ್ಣದ ಗೊತ್ತು ಏನ ಸಾರಾಶಾವಳಿ ತಗೊಂಡು ಕೊಟ್ಟು ಕಾಲೇಜಿನ ಮಣ್ಣ ಮತ್ತು ಯಾರನ್ನು ಬರ್ತಾರೆ ಬರ್ತಾರೆ ನಲ್ಲವನ್ನು ಸ್ವಾಮಿ ಕರ್ತವ್ಯ ಮಾಡಿ ಬಂದಕ್ಕೆ ವಾಮನ ಬಂದು ರಾಜವಾದ ಮತ್ತು ಬಂದರೆ ಮಾದನ ಬರ್ತಾರೆ ಮಾದ ಒಂದಿರು ಕೊಡು ಒಂದಿರು ಕೊಡು ಹೊಟ್ಟೆ ಮಾಡಿ ಬಿಟ್ಟು ಖರ್ಚು ಮಾಡಬತ್ತಗಳಿಗೆ ಉಳ್ಳಿರು ಬಂದ ಬಂಗಾರ ಕೆಂಪ ಸಾಂಗ್ ಮಾತ್ರ ಬರ್ತದೆ ಊರುಂಟಿ ಬಾರ ಮಾಡ್ಬೋದು ಎನ್ನ ಸಂಸಾರ ಮಂಡನ ಒಂದು ಎನ್ನ ಮಕ್ಕಳ ಎತ್ತಾರೆ ಮತ್ತೆ ಮತ್ತೆ ಪುಕ್ಕು ಹತ್ತು ಮಾತಾರೆ ಖರ್ಚು ಮಾಡ್ತಾರೆ ಹತ್ತು ಸ್ವಲ್ಪ ಹತ್ತಾರೆ ಹತ್ತು ಮಾತಾರೆ ಹೊಂಡೆ ಆಕರ್ಷ ಪಡೆಯ ಭೂಮಿಡವನೆ ಭೂಮಿಡವನೆ ಮನೆ ಮಂತೆ ಮನೆ ಮಂತೆ ಬಿಡಂಡೆ ರಾಜವರ ಮಂತ್ರ ಮಾದನ ಕೊಟ್ಟರೆ ಭಾಗವತ್ಯ ನಾಗಂಬರ ಮನಸ್ಸನ್ನು ಬಂದು ಮತ್ತೆ ಗುರುಪುರ ಮಂದಾನ ಸಾರಿದ್ದು ಬಂದು ಬಂದು ಮತ್ತೆ ಮೂವರು ಬೈತಾರೆ ಮಾರು ಬೈದು ಬನ್ನಿ ಸಂಸಾರ ಭಕ್ತಿ ಮನ ಮತ್ತು ಉಪ್ಪನ ಮಜಾ ಮತ್ತು ಭಾಗ ನಾಗ ಸಡಿ ಎಂಚಾಯಾನ್ ಭಕ್ತಿ ವಿಷವರ ಅಮೃತ ಬರ ಮನ್ನ ಬಜ ಪಕಡ್ತಿ ಬರುವ ಮಾದಕಲ ಕೊಲ ಬರುವ ಸಂಸಾರದಲ್ಲಿ ಸಾಧ್ಯ ಸಾಧ್ಯ ಮಾಡಿ ಧರ್ಮ ಕೊಡ್ಬಿಟ್ಟಿದ್ದಾರೆ. ಓ ವಿಶಾಲಾದಿಪ್ಪು ಅಮೃತಾದಿಪ್ಪು ವಿಷಯಂಜಿನ ಅಮೃತಂಜಿನ ಮದಿಪುದ ಬಲ ಬತ್ತಲ ವಿಷಯನಾಲಿಪ ಅಮೃತಗಳಿಗೆ ಸಂಸಾರದಲ್ಲಿ ಸತ್ಯದ ಸಾಯದ ಕೊಟ್ಟು ಆಪಿನ ಚಿಂತನ ಕಾರ್ಯಾನುಭವಗಳು ದೇವೇರ್ಲ ಇಲ್ಲ ಪ್ರಭುದ ಬೇರೆ ಪರ್ತುರುಮಲ್ ಪಾಸ್ ಭಕ್ತಿದ ಪ್ರಾರ್ಥನೆ. ಕೊಂಡಾಗ ಮಂತ್ರಿ ಕೊಟ್ಟರು ಕೊಡಬತ್ತಾರೆ ಮದುವೆ ಮಾಣಿಕ ಮಾಯನ ಉತ್ತರ ಗಂಜನ ಬಾಲೆಯನ್ನ ಅವಾಗ ಈ ಪುತ್ರ ಬೇರನೆ ವ್ಯಕ್ತಿ ಅಂಚ ಮದುವೆ ಪುತ್ರನ ಮಡಗುರು ಮತನ ಮತ್ತೊಂದು ಮತ್ತಿನ ಗಲಿಗೆ ಅವಾಗ ಸತ್ಯ ಹೊರತಿ ಯಾವಾಗಲ್ದ ಮನ್ನ ಯಾವಾಗಲ್ದ ಮಾ ಪುತ್ರರು ಆ ಗಲಿಗೆ ಕುಟುಂಬದ ಬೆರಿಬತ್ತಿ ಮನ್ನ ಬೈದ ಲೆಕ್ಕಾಚಾರ ತಂದು ನನ್ನ ಸಂಸಾರ ಕೋಡ ಮುತ್ತ ಕಾರಣ ಮತ್ತೊಂದು ಸ್ವಾಮಿ ಬರುತ್ತೆ ಗುಳಿಗ ಏನೊಂದು ಬರ್ತದಲ್ಲ ಬನ್ನಿ ಮನೆ ಕೊಟ್ಟು ಬಿಸಿಲು ಬೇಕು ಅವಾಗ ಇಂಥದ್ದು ನಾನು ದೇವರ ಸಂಪೂರ್ಣ ಭಾಗ್ಯ ಮತ್ತು ಅಪ್ಪ ಜೋಕುಲು ನೆತ್ತಿ ಬೆಲೆ ಸಮ್ಮಲೇತನ ಒಲಿಕೊಟ್ಟು ಬಂಗಾರ ಸೇರ್ವಿ ತಿನ್ನೆಂತಲ್ಲ ಊರ ನಿನ್ನ ಬಂದು ನಿನ್ನ ಬೊಲ್ಲಂತೂ ಅವರನ್ನು ಗೊತ್ತು ಮತ್ತೊಂದು ಉನ್ನಾಮತ್ರ ಗಲಿಗೆ ಇನ್ನೊಂದು ಮತ್ತು ಗಲಿಗೆ ಪಾದ ಶಕ್ತಿ ವಿಷವರ ಮುಖ ಬರುತ್ತೀವ ವಿಷತಮಾನ ಪೂರ್ಣ ಬಾಗ ಮುಟ್ಟಿದ ಮನೋಬಾಲ ಬರಲ್ಲ ಅಂಚಿತ ವಿಷದ ಬಾಲ ಬರ್ತದಲ್ಲ ಮೂಸಾದ ಮುಚ್ಚಲ ಬಾಕಲು ಅಂತಲ್ಲ ಗಣಪತಿಯವರ ಬಾಲ ಮೊದಲ ಬಾಡಲ ಅಮೃತ ನೀನ ಬಡ ಕುಟುಂಬದ ಧರ್ಮത്തെ ಈ ಮಣ್ಣಿನ ಭಾರತಿ ಸೂರ್ಯಚಂದ್ರ ಕಾಲ ಮಟ್ಲಿ ಈ ಮಣ್ಣ ಧರ್ಮನ ಒರಿಪಡ ಕುಟುಂಬನ ಬರಲ್ಲ ಅಪ್ಪೇ ಜೋಕರ ನೆಗ್ಗಿ ಬಲ್ಲ ಚವಟ ಬಾಲದು ಈ ಮಣ್ಣದ ಗುರುಕುಲು ಕುಟುಂಬದ ರೈತ ಗುರುತು ಕೊಲ್ಲವನ ಬರುವ ಶಕ್ತಿ ಮಾತಾ ಪತ್ತಿಯರು ಬಿಡೆಯರಿ ಮಾತ ಬೆಮ್ಮೇರು ಬಿಡೆಯರಿ ಕೊಡಮಂದೆ ಬಿಡೆಯೇ ಮೂವರು ಬೈದರು ಬಿಡೆಯರಿ ಯಾನ ಬೈದಿನ ಗಲಿಗಪ್ಪು ಎನ್ನ ಹಿರೇ ಕಟ್ಟೆ ಒಂದು ನೀರು ಒಂದು ಕುಂದಿ ಪೂ ಸ್ವಾಮಿ ಬಂದಿನ ಗಲಿಗದ ಬಾಲಪ್ಪ ಗಲಿಗನ ಬಗ್ಗೆ ಅಪಕತ್ತ ಬಾಲ ಬರಂದ ಧರ್ಮ ಉರಿನಿಗೆ ಅನ್ಯನು ಕಂಕಣ ಬೆರಳಿಗೆ ಸತ್ಯ ನೇರನ್ನು ಮತ್ತನಿಗೆ ಸಂಸಾರ ಇಚ್ಛೆ ಬಿಡ ಬಾಲ ಬಿನಿಬಿಟ್ಟು ಮಾತಾಡ ಧರ್ಮ ಸ್ವಲ್ಪ ಬಂಧನವರು ಪೂಜಿ ಮಾತನ್ನು ಯೋಗದ ಗಂಗಾಗದ ಮಲ್ಲೆ ಗಡಿಕನ್ನು ಮತ್ತೆ ಬುಡುಗುನ ಇರುತ್ತೆ ರಾಜ್ಯ ಮಧ್ಯಸ್ಥರು ಏಕೆಂದರೆ ಅಧ್ಯಕ್ಷರೇ ಧರ್ಮಚಾವಡಿ ಪುತ್ರ ಮಾಯ ಮಕ್ಕಳು ಮಣ್ಣದ ಮಕ್ಕಳಿಗೆ ಕೊರಕ್ಕೆ ಬಂದ ಕುರುಪನ ಬಂದ ವೈದ್ಯ ಕಣ್ಪಿನ ಮಂತ್ರ ಕುರುಪಿನ ಮತ್ತು ತಾಯಿಯ ದೇವ ಜಲ ಮಾತಿನ ಗಲಿಗಲ ಬಾಳು ವಾ ಜಾಗರಣ ಕುಟುಂಬ ಕೊಂಡಲ ಸ್ವಾಮಿ ಕೊರತೆ ಸ್ವಾಮಿ ಗುರಿಗಣ್ಣನ್ನು ಕೊಟ್ಟಿದ್ದ ಕಾರ್ಯಗೊಬ್ಬರ ಕೈಕೂಡ ಕೊಟ್ಟಿನ ಗಲಿಗಲ ಬಾಳು ದೂರವಾದ ಗಲಿಗೆ ಮಾದಾಪತ್ರ ಪೂಜೆದ ಹೊರತು ಪೂಜೆದ ಹೊರತು ನನ್ನ ಕುಟುಂಬದ ಬಂದಾಗ ಧರ್ಮಚ್ಚವಡಿ ಉಂಡವ ಧರ್ಮದ ವಾಕ್ಯನ ಗೊತ್ತಿನ ಹೊರತು ಸ್ವಾಗತ ಕುರಿತ ಬಂದಾಗ ದೇವರಿಗೆ ಧ್ಯಾನ ದೈವಕ್ಕೆ ಮದ್ದು ಮಾಡಿ ಇಲ್ಲಿ ಮನೆ ಊರು ಕೂರ್ತಾರೆ ಕಮಲಾಗ ಕೂಗ್ತಾರೆ ಬಾಕಾರದ ಬಾರ ಹಿರಪ್ಪ ಅವಾಗ ದೇವರ ಮನೆ ಅನುವಾದ ಸದಾ ದೇವರಿಗೆ ಸೂತ್ರಗಳ ಬಟ್ಟಲಗನ್ನ ಆ ಸೂತ್ರಗಳ ಬಟ್ಟಲಗನ್ನ ಬರ್ತದೆ ನನ್ಗೆ ಅನುಗತ್ತೆ ಮಹತ್ವ ಮಾಡುವಂತ. ಅವೇ ಪ್ರಕಾರ ಶಕ್ತಿ ಈ ಮೂಲಕ ಈ ಕುಟುಂಬದ ಪಾಠ ಆರೋಗ್ಯಮಾಯ ಗೇರದಮಾನ ಪ್ರಭಾವ ಸತ್ಯಗಳು ಈ ರಾಜ್ಯ ಕುಟುಂಬ. ಪಂಜರಾಜ್ಯಾಂತು ನೂರುಪಾಲ ಬ್ರಹ್ಮತ್ವ ಗುತ್ತು ಮಡಸ್ಥಾನ ಭಾವಪ್ರಾಣ ದುಮ್ಮುಂದು ಈ ಕುಟುಂಬದ ಮೆಗ್ಗೆ ಪಳೆಯ ಆನ ಪಣ್ಣು ತಮ್ಮನ ಕುಳ್ಳಕೋಡಿ ಸದ್ದಕ್ತಸೆಂದು ನವರಾಜ್ಯದ ರಾಜಭಾರ ಪನ್ನಂಕಿಲ ಮಾಲಿಂಗೇಶ್ವರ ಮಹಾಗಣಪತಿ ದೇವರ ಅಷ್ಟಪಾದಿಗೆ ತರಬಗ್ಗದು ಗ್ರಾಮಾಧಿಕಾರ ಶಕ್ತಿ ಉರಿಪಂಜಮ ಸತ್ಯ ಕೊಡಮಂದೆ ಕುಕ್ಕನಂದನ ಆಧಾರ ಪಡ್ಕೊಂಡು ವಜ್ರದ ಮಂಜ ನಾಗಬ್ರಹ್ಮನ ಚಿತ್ತ ಕುಟುಂಬದ ಮೂಲನಾಗನ ಪಂಚಮಂದು ಸನತನಾಗಬ್ರಹ್ಮನ ಚಿತ್ತ ಒಂದು ಕುಟುಂಬದ ಮನದೇವನ ಮನಸ್ಸು ಮೆಚ್ಚ ಕುಟ್ಮಾತ ಸೆರೆದಕ್ಕಿನ ದುಮೊಂದು ಅಧಿಕಾರದ ಮಣ್ಣು ಕಡೆ ಬಡದ ಕಡೆ ಬಳಿಯ ಚಾಮುಂಡಿಗಳಿಗೆ ಒಂಜಿರಾಜ್ಯ ತಲೆಬಗ್ಗಾದ ಪ್ರಾರ್ಥನೆ. ಸ್ವಾಮಿ ಕತ್ತಲಗಾನ ಭೀಮರಾಯ ತೋಟ ಗಜ ಕನ್ನಡ ನಿಜ ಬರ್ಕೊಂಡು ಮಿತ್ತ ತೋಟರು ಭೀಮರಾಯರ ಬಳಗ ತಿತ್ತ ತೋಟರು ಹೋಗೊಂದು ತಿತ್ತ ತೋಟ ಭೀಮರಾಯರ ಮಿತ್ತ ತೋಟರು ಹೋಗೊಂದು ಸಾವಿರಾರು ಎಕರೆ ತೋಟರು ಕಟ್ಟುಕಾವಲುಕೊಂಡು ಲೆಕ್ಕಲವಾದಿ ಮಕ್ಕೊಂಡು ದಾನಕಾರಣದ ಬಂಜ ಮೇತ್ರ ಲೆಕ್ಕಲವಾದ ಕತ್ತಲಗಾನ ಸಮರಾಜ ವಿಪ್ರರಾಜ್ಯ ವೈಪುಲ ಸೇನೆ ಖ್ಯಾತಿರಸ್ಥರ ಹಲವಾರು ಜಾಗೃ ಕೆಲವಾರು ಮುಂತಾದ ಹಲವಾರು ಮನಿತ ತೇಮ ಅವರು ಕಾಪು ಸಾವಿರಾರು ಸೀಮೆ ಬರ್ತದೆ. ನನ್ನ ಪೂಜೆ ಗುಂಜಿ ಬರು ಗಣಪತಿ ಭಟ್ಟನ ಬಂಟಿನ ಮಾಯ ಮಲ್ಪೊಂದು ಜಟಿಗೆ ಬಂಟಿನ ಭರತಮಗೆ ಒಂದು ಚಾಮುಂಡಿಗಳಿಗೆ ಜಟಿಗೆ ಬಂಟ ಈ ನಿತಾರ ಬಂದು ಭಕ್ತ ಹೆಚ್ಚಿ ಯಾವ ಶತಮಾನಗಳು ಈ ಪಂಚಾವರಣ ಮಣ್ಣು ಮುಗ್ಗದ ಊರು ಸಂಗಾರದ ಮಾಣಿಕರ ಮಕ್ಕಳು ಅಂಚಿನ ಬಂದಾಳ ಇಂಥ ವರ್ಷದ ಮೆಚ್ಚಿ ಕಾಲನಿಸಿದ ಸೇವಕಿ ದಾನ ಸಂಸಾರ ಸೇರಿ ಉತ್ಪತ್ತಿ ಮೆಚ್ಚಿ ಕಾಲ್ಗಿಗೆ ಸೇವೆ ಈ ನಿರ್ಧಾರ ಕೊಡುವ ಜೊತೆ ಸೇರಿ ಹೊರವಾಡು ಹೆಚ್ಚು ಜನ ಲಪ್ಪೈನ ಪಡೆಯಲಿ ಲಪ್ಪೈನ ಎಣ್ಣೆ ಪರಪಾಯ ಸ್ವಾಮಿ ಪಾಡೇ ಮಣ್ಣ ಎಪ್ಪೈನ ಬೀರ ದೀಪೈನ ಗಗ್ಗರ ಕಟ್ಟಾಯ ಕೊರ ಇತರ ಅನೇಕ ತರ ದಶಕೋಶ ವಿಷವಾಲಯ ಬಾಜಿಪುಣ್ಣ ಕಾಶಿನಾಮದ ಕರಪಾಜ ಪುಣ್ಯಕ್ಷೇತ್ರ ಆಶಿಕ ನಡಿಗೆ ಬರಲಿ ಅಮೃತವನ್ನು ಕುಟುಂಬ ಸರಗು ಬರಲಿ ಕಠಿಣ ನೇಮ ಇಷ್ಟಮತ್ತೆ ಕಲಾಂಕಿತ ಒಳ್ಳೆ ಆಯನ ಪೊರ್ತುಡುದವನ ಕೊರೇನಯೇ ಅಪ್ಪೇನಿ ಕೆರಿಯೇ ಬಲತಿಗೆ ಜನಿಯಾರ ಒಂಜಾಂಡದನೆ ಮನೆ ಪಾಡ್ಯಾನಿಯೇ ಹೋ ಹೋ. ಸ್ವಾಮಿ ಚಾಮುಂಡಿ ಎಡ್ಡೆಗಳಿಗೆ ಪರಿಪೂರ್ಣ 14 ಆವೇಶ.